ಶೂಟ್ ಮನ್ಪೇರೆ ಪೋನಾಗ ಅಲ್ಪ ಒಂಜಿ ಪ್ರಾಯದವ್ರು ಬತ್ತೆ ಪಂಡೆ ನಿಕಲ್ ರಾತ್ರಿ ಪೂರ ಇಡೆ ಬರುಚ್ಚಿ ಪಂಡ ಅಲ್ಪ ಇಂಕಲ್ ಕೇಂದಿನಾಕಲ್ಲ ಆ್ಯಕ್ಚುಲಿ ನಮ್ಮ ಏರ್ದಕ್ಕೆ ನೋಡು ಗೊತ್ತು ಇತ್ತು ಅಲ್ಪದ ಇತ್ತ ನೀಲಕರಗೆ ಅಂಚೆ ದುಮ್ನಾನಿ ಇಂಕಲ್ ದಾದ ಮತ್ತು ಇಂಕಲ್ ಅಸೋಸಿಯೇಟ್ಸ್ ನಕಲ್ ಬೊಕ್ಕ ಮೊಕ್ಕಲು ಟೀಮ್ ದಕ್ಕಲ್ ಪ್ರಾಜೆಕ್ಟ್ ನಮ್ಮ ಪ್ರೊಡಕ್ಷನ್ ಮ್ಯಾನೇಜರ್ ಅಕ್ಕಲ್ ಮೊಕ್ಕಲು ಬರ ಹೋದ್ರು ಶೋಟ್ ಅಂಚೆ ಅಕ್ಕಲ್ ಅಲ್ಪ ಕೂಲ್ದು ಎಲ್ಲ ಇಂಕಲ್ ಬರ್ಪ ಇಂಕಲೆ ಒಂಚೂರು ಇಂಚ ಅಪ್ಪ ಅಲ್ಪ ಒಂಜಿ ಒಂಜಿ ಪ್ರಾಯದಾರಿ ಅಲ್ಪ ಜಿತ್ತೇರು ಆರು ಪಂಡೇರು ಮೂಲು ಬರ್ಚಿ ಮಗ ಉಳ್ಳಾಲ ದಿನ ಆ ದಿವಸ ಜಾಗೆ ಡಿಗ್ರಿ ಆಯ್ಬೇಕು ಐ ವಾಸ್ ವರ್ಕಿಂಗ್ ಫಾರ್ ICICI ಉಂಡು ದೆನ್ ಲೇಟರ್ ಐ ಗಾಟ್ ಅಪರ್ಚುನಿಟಿ ಟು ಗೋ ಟು ದುಬೈ ಆ್ಯಂಡ್ ಐ ವಾಸ್ ವರ್ಕಿಂಗ್ ಇನ್ ದುಬೈ ಫಾರ್ ಸಮ್ ಟೈಮ್. Then I got appendicitis and I had to come down again to Mangalore. Kudlak batida ibokka ಅಪ್ಪಾಗ ಅಲ್ಪ ಒಂಚೂರು ಕಾಸು ಇತ್ತು. ಐ ವಾಸ್ ಆಲ್ ಕಾಲೇಜ್ ಪ್ರೆಸಿಡೆಂಟ್ ಅನ್ನೋ ಆದಿತ್ಯ ದುಂಬು. ಸೊ ಒಂಜಿ ಕಾಂಟ್ಯಾಕ್ಟೆಡ್ ಎನ್ನೊಂಜಿ ಕಸಿನ್ ಇಂಕ್ ಕಾರ್ಪೊರೇಷನ್ದ ಲೈಸೆನ್ಸ್ಗೆ ಹೆಲ್ಪ್ ಮಂತೀರು. ಸೊ ಆರ್ಕ ಹೆಲ್ಪ್ ಮಂತೀನಿ ಇರ್ದಾತ್ರ ಇಂಕ ಲೈಸೆನ್ಸ್ ಕಾರ್ಪೊರೇಷನ್ ಲೈಸೆನ್ಸ್ ಬಂದು ಸ್ಟಾರ್ಟ್ ಮಂದೆ ಆ್ಯಂಡ್ ಕಾರ್ಪೊರೇಷನ್ ಗೋಸ್ ಹೌ ಯು ನೋ ದಿ ಗೌರ್ಮೆಂಟ್ ವರ್ಕ್ಸ್ ಪೂರ ಒಂಜಿ ವರ್ಷ ಬೇಲೆ ಮಂತ್ ನಿತ್ತ ಈ ವರ್ಷ ಮಂತನ ಒಂಜಾರು ವರ್ಷ ಆಗ್ಬೇಕಾಯ್ತಾ ಪೇಮೆಂಟ್ಸ್ ಬರ್ಬೋದು. ಸೊ ಗೌರ್ಮೆಂಟ್ ಉಪ್ಪು ಸೊ ದಾದ ಅನ್ಕೊಂಡು ಒಂಜಿ ಟೈಮ್ ಮುಟ್ಟ ವೆಯ್ಟ್ ಮಂತ್ ಇಡ್ಬೇಕಾ ಕಾಸು ಖಾಲಿ ಅನ್ಕೊಂಡ ಬೇಲೆಗೆ ಪೋಯ ನಡುಟ್ವರ ಒಂಜಿ ಅಪ್ರೋಚ್ ಆದಿತ್ತೇರ ನಮ್ಮ ಮೈಮ್ ರಾಮದಾಸ್ ಬಂದಿರ ಗೊತ್ತುಪ್ಪಾರ ಒಂಜಿ ಪ್ರೊಬೇಬ್ಲಿ ಒಂಜಿ 8-9 years ಬ್ಯಾಕ್ ಇಂಕಲ್ ಇಂಚೆನೆ ಒಂಜಿ ಟೀಮ್ ತಿಕ್ಕದು ಕುಲ್ನಾಗ ಇಂಕಲ್ ಒಂಜಿ ಮೂವಿ ಮನ್ಪಗಂತ ಡಿಸೈಡ್ ಮಂತಿತ್ತು ಅಪ್ಪಾಗ. ಬೊಕ್ಕ ನೈಟ್ ಶೂಟ್ಸ್ ಅಂತ ಮಸ್ತ್ ರಿಸ್ಕಿ ಅದಾಯಪಂಡ ನಮ್ಮ ಕೆಲವೊಂಜಿ ಕಡೆಟ್ ಪೋದುಪ್ಪು ಅದೇ ಇಂಕ್ಲೇ ಗೊತ್ತುಪ್ಪುಜಿ ಅವಳು ಇಂಚಿನ ಉಪ್ಪುಂಡು ನಮ್ಮ ಕುಡ್ಲ ತುಳುನಾಡದಾಕೆಲ್ಲ ಗುಡ್ಡ ಎಡ್ಲ ದೈವಲ್ ಉಪ್ಪುವ ಪ್ರತಿ ಒಂಜಿ ಎಡ್ಲ ಉಂಡು ಉಪ್ಪುವ ನಮ್ಮ ಪೊಸತ್ ನಮ್ಮ ಅಡೆ ಪೋಪ ಬೊಂಬಾಟ್ ಸಿನಿಮಾ ದೂಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ಇನ್ನು ಯಾನು ಒಂಜಿ ಪ್ರೊಡ್ಯೂಸರ್ನ ಇಲ್ಲಲುಲ್ಲೆ ಪಿಲಿ ಪಂಜ ಪನ್ಪುನಂಚಿನ ತುಳು ಸಿನಿಮಾ ಡಿಸೆಂಬರ್ 16ನೇ ತಾರೀಕುದಾನಿ ತುಳುನಾಡು ದೋರ್ಮೆ ಬಿಡುಗಡೆ ಆಯರಂಡು. ಈ ಸಿನಿಮಾದ ಬಗ್ಗೆ ಪಾತೇರಿಯರೆ ಆಯ್ತಾ ಮೇಕಿಂಗ್ದ ಜರ್ನಿದ ಬಗ್ಗೆ ಪಾತೇರಿಯರೆ ಸಿನಿಮಾನ ನಿರ್ಮಾಣ ಮಂತಿನಂಚಿನ ನಿರ್ಮಾಪಕರು ಪ್ರತೀಕ್ ಪೂಜಾರಿ ನಮ್ಮೊಟ್ಟಿಗೆ ಒಳ್ಳೆಯರು. ಪ್ರತೀಕ್ ಅಣ್ಣ ಸುರುಕಾದ್ ನಮಸ್ತೆ. ನಮಸ್ಕಾರ ಸೂರಜ್ ಅಣ್ಣ. ಎಂಚಲ್ಲರಿಗೆ ಗುಡ್ ಎಂಚಲ್ಲರು ಯಾನ್ಲ ಗುಡ್ ಮಾರ್ನಿಂಗ್. ವೆರಿ ಗುಡ್ ಮಾರ್ನಿಂಗ್. ಕಾಣೆ ನಮ್ಮ ಸಂದರ್ಶನ ಶುರು ಮಂತದ ಭಾರಿ ಹೆಕ್ಟಿಕ್ ಪಂದ್ಪನೋಲಿ ಲಾಸ್ಟ್ ವೀಕ್ ಆಫ್ ರಿಲೀಸ್ ಭಾರಿ ಪ್ರೆಷರ್ಡ್ ಉಳ್ಳರು. ಪ್ರೀಮಿಯರ್ ಶೋ ರಿಲೀಸಸ್ ಪ್ರೆಸ್ ಮೀಟ್ ಟ್ರಾವೆಲಿಂಗ್ ಅಪ್ಲೋಡ್ ಆಯ್ತಾನೆ ಎಂಚ ಒಂದು ಜರ್ನಿ ಅವೊಂದುಂಡು ಪ್ರೊಬೇಬ್ಲಿ ಇಂಕಲ್ ಒಂಜಿ ವರ್ಷದ ತಪಸ್ಸಂದು ಪನೋಲಿ. ಸೊ ದಿಸ್ ಮೂಮೆಂಟ್ ಈಸ್ ವೆರಿ ಕ್ರೂಷಿಯಲ್ ಇತ್ತ. ಟ್ರಾವೆಲಿಂಗ್ ಅವೊಂದುಂಡು ಇರ್ಪನ್ನಿನ ಕನೆ ಒಂಜಾತ್ ಜನಕ್ಲೇನೆ ಪ್ರೋಚ ಒಂದಿಲ್ಲ ಒಂಜಾತ್ ಟೆಕ್ನಿಕಲ್ ಅದ ಟೀಮ್ ಆತ್ ವರ್ಕ್ ಒಂದುಂಡು ಸೈಮಲ್ಟೇನಿಯಸ್ಲಿ ಪ್ರಮೋಷನ್ಸ್ಲ ಕುಡ್ಲದಾಕ್ಲೆ ಪ್ರಮೋಷನ್ ಅಂತೂ ಮಸ್ತ್ ಅಗತ್ಯ. ಸೊ ಒಂಜಾತ್ ಟೀಮ್ ಪ್ರಮೋಷನ್ದ ಪಿರವಲ್ಲ ವರ್ಕ್ ಮಂತೊಂದುಂಡು. ಸೊ ಆಯ್ತಾಗ ನಡುತ್ತು ಇರ್ಲೆತ್ತಾರೆ ಮೊಕೆದಿದೆ. ಥ್ಯಾಂಕ್ ಯು. ಪಿಲಿ ಪಂಜ ಪನ್ಪುನಂಚಿನ ಸಿನಿಮಾದ ಬಗ್ಗೆ ಪಾತಿರ್ನು ಪನ್ನಾಂಡ ಇರ್ನ ರಿಯಲ್ ಲೈಫ್ ಬತ್ತಿದಿರ ಕನ್ಸ್ಟ್ರಕ್ಷನ್ ಬಿಸ್ನೆಸ್ದಾರ್ ನಿರ್ಮಾಣ ಮನ್ಪೊಡು ಸಿನಿಮಾಗ ಒಂಜಿ ಫೀಲ್ಡ್ಗೆ ಬರೋಡು ಪನ್ಪುನಂಚಿನ ಆಲೋಚನೆ ದಾಯಿಗೆ ಬತ್ತಂಡ ದುಂಬುರ್ದ ಆಸಕ್ತಿ ಇತ್ತಂಡ ಅತಿ ಸಿನಿಮಾದ ಡೈರೆಕ್ಟರ್ ನಕುಲು ಅಪ್ರೋಚ್ ಮನ್ಪುನಾಗ ಮನ್ಪೊಡು ಬಂದು ಎನ್ನಿನ ಟು ಬಿ ವೆರಿ ಫ್ರ್ಯಾಂಕ್ ಮನ್ಪುಂದಾಂಡ ಸ್ಕೂಲ್ ಕಾಲೇಜ್ ಡೇಸ್ ಡೇ ಒಂಜಿ ಮೂವಿ ನಾಟಕ ಐತನೆತ್ತ ಪೂರ ಇಂಟ್ರೆಸ್ಟ್ ಇತ್ತನ್. ಇನ್ಫ್ಯಾಕ್ಟ್ ಸ್ಕೂಲ್ ಕಾಲೇಜಸ್ ಪೂರ ಮಸ್ತ್ ನಮ್ಮ ಕಾಲೇಜ್ ಡೇಸ್ ಪೂರ ಆ್ಯಕ್ಟ್ ಮಂತದೆಲ್ಲ ಒನ್ನುಲ್ಲ ಮಂದೆ. ಬೊಕ್ಕ ಸೈಮಲ್ಟೇನಿಯಸ್ಲಿ ಕಾಲೇಜ್ ಆಯ್ಬೇಕಾ ಬೇಲೆಗೆ ಜಾಯ್ನ್ ಆಯ ಬೇಲೆ ಆಯ್ಬೇಕಾ ಒಂಚೂರು ಸಮಯ ಆಯ್ಬೇಕಾ ಕೂಡ MBA ಮಂತೆ ಆಯ್ಬೇಕಾ ಕೂಡ ಬಿಸ್ನೆಸ್ ಬತ್ತೆ. ಇನ್ ಬಿಟ್ವೀನ್ ನಡುಟ್ವರ ಒಂಜಿ ಅಪ್ರೋಚ್ ಆದಿತ್ತೇರ ನಮ್ಮ ಮೈಮ್ ರಾಮದಾಸ್ ಬಂದಿರ ಗೊತ್ತುಪ್ಪಾರ ಒಂಜಿ ಪ್ರೊಬೇಬ್ಲಿ ಒಂಜಿ 8-9 years ಬ್ಯಾಕ್ ಇಂಕಲ್ ಇಂಚೆನೆ ಒಂಜಿ ಟೀಮ್ ತಿಕ್ಕದು ಕುಲ್ನಾಗ ಇಂಕಲ್ ಒಂಜಿ ಮೂವಿ ಮನ್ಪಗಂತ ಡಿಸೈಡ್ ಮಂತಿತ್ತು ಅಪ್ಪಾಗ. ಬೊಕ್ಕ ಮಾತಲ ಬರ್ಪುಂಡು ಆ ಟೈಮ್ಡ್ ಫಿನಾನ್ಷಿಯಲ್ಸ್ ಉಂಡು ಪೂರ ನಮ್ಮ ಕ್ಯಾಲ್ಕುಲೇಷನ್ಸ್ ಮನ್ಪುನಾಗ ಇಂಕ್ಲೆಗ ಆ ಬಜೆಟ್ ಹಿಡ್ದು ಪೆರಾಯ್ಜಿಂದಾನ್. ಇನ್ಫ್ಯಾಕ್ಟ್ ರಿಯಲ್ ಪನ್ಪುನ ಐತ ಮೈಮನ್ನಗೆನ್ನ ಗುರ್ತಪ್ಪು ಆ್ಯಂಡ್ ಐ ಡೋಂಟ್ ನೋ ವೆದರ್ ಹಿ ಆ್ಯಕ್ಚುಲಿ ರಿಮೆಂಬರ್ಸ್ ಮಿ ಆರ್ ನಾಟ್. ಇಂಕಲ್ ಆ್ಯಕ್ಚುಲಿ ಮೂಲಕಾಡು ಪನ್ಪಿನ ಕಾವುರ್ಡು ಒಂಜಿ ಇಲ್ಲಾಡು ಆರ್ ಮೈಮ್ ರಾಮದಾಸರ್ ಒಂಜಿ 4 ದಿನ ಕುಲ್ ಆ್ಯಕ್ಚುಲಿ ಸ್ಕ್ರಿಪ್ಟ್ ಎಲ್ಲ ನಮ್ಮ ಬರೆದು ಅಡೆಮುಟ ಆದಿತ್ತನ್. ಲೇಟರ್ ವಾಟ್ ಹ್ಯಾಪೆಂಡ್ ವಾಸ್ ಅವು ಇಂಕ್ಲೆಗ್ ಬೋಡಪ್ನ ಸಪೋರ್ಟ್ ಅಪ್ಪಗ ತಿಕ್ಕಂದಿನ ದೆನ್ ವಿ ಡ್ರಾಪ್ಡ್ ಆಫ್ಟರ್ 9 years. ಇಂಚೆನೆ ನಮ್ಮ ಭರತ್ ಆರ್ಯನ್ನ ಆ್ಯಕ್ಚುಲಿ ಎನ್ನ ಫ್ರೆಂಡೇ ಯಾರು ಎನ್ನ ಒಂಚೂರು ಸೀನಿಯರ್ ಬೊಕ್ಕ ಇಂಚ ಎನ್ನ ಫ್ರೆಂಡ್ನ ಫ್ರೆಂಡ್ ನನ್ನ ಮ್ಯೂಚುವಲ್ ಫ್ರೆಂಡ್ಸ್ ಇಂಕ್ಲ ಕಾಂಟ್ಯಾಕ್ಟ್ ಒಂಜಿ 2-3 years ಇರ್ದು ಉಲ್ಲ. ಸೊ ಒಂಜಿ ದಿನದಾದ ಅನ್ಪಂಡ ಯಾನ್ ಆ್ಯಕ್ಚುಲಿ ಆ ಟೈಮಲ್ಲಿ ನಾನು ಮೂವಿದ ಎನ್ನದೇ ಇತ್ತೀಚೆ ನಾನು ಮೂವಿ ಮನ್ಪೆ ಪಂಡ ಅಪ್ಪಾಗ ನಾನು ಬಿಡ್ದಿತ್ತೆ ಅದು ಲೈಕ್
ಇಟ್ಸ್ ಜಸ್ಟ್ ಲೈಕ್ ಅ ಪ್ಯಾಷನ್ ಗೊತ್ತಾನೆ ಮೂವಿ ಪಂಡ ನಿಕ್ ಮೂವಿ ಮನ್ಪುಡು ಅವು ಪೂರ ಬೇತದಾಲ ಉಂಡು ಮತ್ತೆ ಬಣ್ಣ ಒಂದು ಎಂಟರ್ಟೈನ್ಮೆಂಟ್ ಫೀಲ್ಡ್ ಉಂಡು ಇಂಟ್ರೆಸ್ಟಿಂಗ್ ಫೀಲ್ಡ್ ಉಂಡು ಸೊ ಒಂಜಿ ಟ್ರೈ ಮನ್ಪುಗಂದ ಆಸೆ ಇತ್ತನು ಬೊಕ್ಕ ಒಂಜಿ ದಿನ ಭರತನ್ನ ಇಂಚನೆ ಬತ್ತದ ಪಾತೇರ್ನಾಗ ಭರತನ್ನ ಬತ್ತೇರು ಅವರು ಇನ್ನೊಂದು ಸ್ಟೋರಿ ಉಂಡು ಅಪ್ರೋಚ್ ಹಾಕ ಮನ್ಪುಗನ ಬೈ ದ್ಯಾಟ್ ಟೈಮ್ ಒಂದು ಧರ್ಮದೈವಡ್ಲ ಬೊಕ್ಕ ಒಂಜಿ ಇಂಚ ಶಾರ್ಟ್ ಫಿಲ್ಮ್ಸ್ ಪೂರ ಕೆಲವೊಂಜಿ ವರ್ಕ್ಸ್ ಮನ್ಪುನೆ ಹಿಡ್ದ ಹತ್ರ ನಾ ಮೂವಿದ ಒಂಜಿ ಜಸ್ಟ್ ಇಂಚನೆ ಭರತನ ಇತ್ತೆ ಸದ್ಯೋಕ್ ಪ್ಲ್ಯಾನ್ ಇಜ್ಜಿ ಇಂಕಲ್ಲ ಮನ್ಪುನ ಎನ್ನ ಮನ್ಪುನ ಅಂಡ್ ಒಂಜಿ ಆನ್ಲೈನ್ ಸ್ಟೋರಿ ಪನ್ಲೆ ತೂಕ ಬಂಡೆ ಸೊ ಇಟ್ ಸ್ಟಾರ್ಟೆಡ್ ಲೈಕ್ ದ್ಯಾಟ್ ಸೊ ಭರತನ್ನ ಬತ್ತು ಆಫೀಸ್ ಬತ್ತಿತ್ತೇರೆ ನಪ್ಪ ಒಂಜಿ ಆನ್ಲೈನ್ ಸ್ಟೋರಿ ಪಂಡೇರು ಸ್ಟೋರಿ ಒನ್ ಲೈನ್ ಇಂಕೊಂಚೂರು ಇಂಟ್ರೆಸ್ಟಿಂಗ್ ತೋಜುಂಡು ಸೊ ಯಾನ್ ಆ್ಯಕ್ಚುಲಿ ಅವ್ರ ಬತ್ತಿನೇ ಕೊಂಚಿ ಒಂದು ಕೇನ್ಗ ಬಂದ್ಪಿನ ಒಂಜಿ ಫೀಲಿಂಗ್ ದೈತೆ ಬಟ್ ದೆನ್ ಅವ್ರನ್ನ ಸ್ಟೋರಿ ಕೇಂದ ಆಯ್ಬೇಕು ಐ ರಿಯಲಿ ಫೆಲ್ಟ್ ನೆಟ್ ಮನ್ಪೋಲಿ ಬಂದು ಲೈಕ್ ಸೊ ಎಂದಾದ ಪಂಡ ಒಂಜಿ ಡೀಟೇಲ್ಡ್ ಅದು ಸ್ಕ್ರಿಪ್ಟ್ ಬರೋದು ಕರ್ನೆ ಬರತ್ತನ್ನ ದೆನ್ ವಿ ವಿಲ್ ಸಿ ಬಂದು ಆಯ್ಡ್ಬೇಕು ಆರ್ನ ಟೀಮ್ ನಕಲ್ ಮೊಕುಲ್ ಪೂರ ಒಟ್ಟು ಕುಲ್ದು ಜಾತ್ ಸ್ಕ್ರಿಪ್ಟ್ ಡೀಟೇಲ್ ಆದ್ ಮಂತೇರು ಸ್ಟೋರಿ ಬಿಲ್ಡ್ ಆವೊಂದು ಪೋಣೆ ನಕ್ಲೆ ಪ್ರಾಮಿಸ್ ಮಂತಿತ್ತು ಜಿಂಕಲ್ ಮೂವಿ ಪ್ರೊಡ್ಯೂಸ್ ಮನ್ಪೆ ಬಂದು ಬಟ್ ಸ್ಟೋರಿ ಬಿಲ್ಡ್ ಆವೊಂದು ಪೋಂಡು ಆಯ್ಡ್ಬೇಕು ಇನ್ಫ್ಯಾಕ್ಟ್ ಯಾನ್ಲ ಸ್ಟೋರಿ ಉಂಡು ಅನ್ಪುನಾಗ ಸಾಧಾರಣ ಇಂಕಲ್ ಉಂಡೈತೆ ಸರ್ ಒಂದು ಮೂವಿದ ಶೂಟಿಂಗ್ ನಮ್ಮ ನವಂಬರ್ 7 ಸ್ಟಾರ್ಟ್ ಮಂದ ಒಂದು ವರ್ಷ ಐದು ದುಮ್ಮೆ 4 ತಿಂಗಳು ದುಮ್ಮು ನಮ್ಮಂಡೈತೆ ಸ್ಕ್ರಿಪ್ಟ್ ಸ್ಕೂಲ್ದ ಪ್ರೀ ಪ್ರಿಪರೇಷನ್ಸ್ ಒಂಜಿ 4 ಮಿನಿಮಮ್ ಪನ್ಪೇನ್ ಮಿನಿಮಮ್ 4 ತಿಂಗಳು ಐದು ದುಮ್ಮೆ ಇಂಕಲ್ ಪಾತ್ರ ಒಂದು ಇತ್ತ ಅನ್ನ 4 ತಿಂಗಳು ಉಂಡೈತೆ ಇಂಕಲ್ನ ಸ್ಟೋರಿ ಕಂಪ್ಲೀಟ್ ಡೆವಲಪ್ ಆವೊಂದು ಅನ್ಪೋಣ್ ಬೊಕ್ಕ ಐ ಅಗ್ರೀಡ್ ಲಾಸ್ಟ್ ಓಕೆ ಫೈನ್ ಒಂಜಿ ಸಮಥಿಂಗ್ ಡಿಫ್ರೆಂಟ್ ಒಂಜಿ ಬೇತೆನೆ ಝೋನ್ ಕೆಲವೊಂಜಿ ಆತ ಉಂಡು ಇತ್ತೇನೆ ಎನ್ನಲೊಂಜಿ ಆತ ಅಭಿಪ್ರಾಯ ಇತ್ತೇನೆ ಐ ವಾಂಟೆಡ್ ಟು ಗೆಟ್ ದ್ಯಾಟ್ Mangalorean traditional touch to the movie. Other than that, ಅದೇ ಮೇಕಿಂಗ್ ಮನ್ಪುನಾಗಲ ಆ್ಯಂಡ್ ಕುಡ್ಲದಕ್ಕಲು ಒಬ್ವಿಯಸ್ಲಿ ಮಾತ ಬರ್ಪುನೆ ತಿಳಿಪೇರೆ ಬೋಡಾದೆ ಆ್ಯಂಡ್ ತಿಳಿಪೇರಲ್ಲ ಬೊಕ್ಕ ನಮ್ಮ ಮನ್ನದನ್ನ ಎತ್ತದ ಅದನ್ನೆಲ್ಲ ಕನೆಕ್ಟ್ ಎತ್ತನಂದ ಅವು ಅಕ್ಲೆಗೆ ಸೊ ದ್ಯಾಟ್ ವಾಸ್ ಮೈ ಮೇನ್ ಥಿಂಗ್ ಸೊ ಹಾಸ್ಯಲದಿಯ ಉಣ್ಲದಿಯ ಮಾತ್ರ ಮೂವಿ ರಿಯಲಿ ಪನ್ಪುನಂದಾಂಡ ಕತೆ ಮಸ್ತ್ ಗಟ್ಟಿ ಉಂಡು ಎವ್ರಿ ಮೂಮೆಂಟ್ ನಿಕ್ಲೆ ಕೊಂಚ ಕ್ಯೂರಿಯಾಸಿಟಿ ಗ್ಯಾರಂಟಿ ಜನಕುಲೇಪಲ ಪನಂದಿಪ್ಪೇರು ಖಾಲಿ ಕಾಮಿಡಿದ ಮಿತ್ತು ಫೋಕಸ್ ಕತೆತ ಮಿತ್ತಂತೆ ಗಟ್ಟಿ ಇಪ್ಪಡನ್ ಈ ರೀತಿ ಕತೆ ಗಟ್ಟಿ ಇನ್ನೊಂದು ಪನ್ನಿನ ಹಿಡಿದತ್ರ ಜನಕ್ಲೆ ಕೊಂಚ ಧೈರ್ಯ ಈ ಸಿನಿಮಾಡು ಒಂಜಿ ಸ್ಟ್ರಾಂಗ್ ಕತೆ ಉಂಡು ಪನ್ಪುನ ಡೆಫಿನೆಟ್ಲಿ ಉಂಡು ಲೈಕ್ ಪಂಡ ಉಂಡು ಬಾಕಿದ ಹಿಂಗೆ ಗೊತ್ತಿಜೆ ಎಂಚಿನ ಬಂದು ಬಟ್ ಇಂಕಲ್ ಎಂಚಿನ ಮಂತದ ಪಂಡ ಫಸ್ಟ್ ನಮ್ಮ ಕತೆ ಮೇಯ್ನ್ ಆದ ಕತೆ ಸ್ಟಾರ್ಟಿಂಗ್ ಹಿಡ್ದು ಎಂಡ್ ಮೊಟ್ಟ ವಾ ರೀತಿದ ಕತೆ ಪೂಪುನು ಎಂಚ ಪೂಪುನು ಐಕ್ ಬೋಟಾಪಿನ ಸಿಚುವೇಶನಲ್ ಕಾಮಿಡೀಸ್ ಕ್ರಿಯೇಟ್ ಮಂದ ಕಾಮಿಡಿಗೆ ಬೋಡದ ಕತೆ ಮಂತಿದ್ದಿಜ ಕತೆತ ಒಟ್ಟಿಗೆ ಕಾಮಿಡಿ ಸಿಚುವೇಶನಲ್ ಕಾಮಿಡೀಸ್ ನಮ್ಮ ಐಕ್ ಮೂಮೆಂಟ್ ಸೃಷ್ಟಿ ಮಂತೊಂದು ಆ್ಯಡ್ ಮಂತೊಂದು ಬೈದ ಸೊ ಮೂವಿ ಶೋಕ್ ಬೈದನ್ ಸರ್ ಅವು ಮಾತೇರು ಲಕ್ಲ ಮೂವಿ ಎಡ್ಡೆಂದೇ ಪನ್ಪೇರು ಅನ್ನ ಒಂಜಿ ಡಿಫ್ರೆಂಟ್ ಪ್ರಯತ್ನ ಒಂಜಿ ಈರ್ ಹ್ಯಾಪಿ ಇಲ್ಲ ಆಸ್ ಅ ಪ್ರೊಡ್ಯೂಸರ್ ಟು ಬಿ ವೆರಿ ಫ್ರ್ಯಾಂಕ್ ಮನ್ಪೊಂದುಂದಾಂಡ ಒಂಜಿ ನಮ್ಮ ಟೆಕ್ನಿಕಲ್ ಶೋಸ್ ಮಂತಿತ್ತ ಬೊಕ್ಕ ಜುಂಡು ಆತ್ ಉಂಡು ಮಂತಿತ್ತ ಅಪ್ಪಗ ಪೂರ ಒಂಜಿ ಕೆಲವೊಂಜಿ ಕಡೆಟ್ ಪೂರ ಐ ಫೆಲ್ಟ್ ಉಂಡು ಲೇಟರ್ ಸ್ಮಾಲ್ ಮೈನರ್ ಕರೆಕ್ಷನ್ಸ್ ಬಟ್ ವಿಷಯದಾದ ಪಂಡ ಮೈನರ್ ಕರೆಕ್ಷನ್ಸ್ ಅನ್ಲ ಇತ್ತೆ ನಮಗೆ ಕೊಂಚ ಅವಕಾಶ ಸರ್ ಎಲ್ಲ ಡಿಸೆಂಬರ್ 12 ಬೊಕ್ಕ ವಿ ಕ್ಯಾನಾಟ್ ಡೂ ಎನಿಥಿಂಗ್ ಸೊ ಮೈನರ್ ಥಿಂಗ್ಸ್ ಬಟ್ yesterday that entire movie inkala sensor avunu pura everything is done now so entire movie code onji full code onji technical the entire team there I am satisfied ಇದಿರ್ ಪಂಡರ್ ಇರ್ನ ಕಾಲೇಜ್ ಡೇಸ್ ಇರ್ದೆ ಇರೇಗಿತ್ತ ಸಿನಿಮಾದ ಮಿತ್ತು ಒಲವು ಅತನ ಕಲ್ಚರಲ್ ಆಕ್ಟಿವಿಟೀಸ್ ಇರ್ ಜಾಸ್ತಿ ಮಂತೊಂದಿತ್ತಾರ ಬಂದ್ ಇರ್ನ ಪ್ರಕಾರಕ್ಕೆ ಏನುಂಡ ಸಿನಿಮಾ ಪಂಡಂಡ ಇರೆಗ್ ದಾದ ನೆನಪಾಪುಂಡು ದಾದ ಇರ್ನ ಪ್ರಕಾರ ಸಿನಿಮಾ ಪಂಡ ದಾದ ಸಿನಿಮಾ ಎನ್ನ ಪ್ರಕಾರ ಸಿನಿಮಾ ಪಂಡ ಒಂಜಿ ಮೂಡ್ ಚೇಂಜರ್ ಅಂತ ಪನ್ನೊಲಿ ದಾಯಕ್ ಪಂಡ ಯಾನೇ ಕೆಲವು ಸತಿ ಮಸ್ತ್ ಸ್ಟ್ರೆಸ್ಫುಲ್ ಅದು ಎನ್ಕಲ್ನ ಆ್ಯಕ್ಚುಲಿ ಇಂಕಲ್ಲ ಕನ್ಸ್ಟ್ರಕ್ಷನ್ ಫೀಲ್ಡ್ ಅಂತೂ ಗೊತ್ತೇ ಉಂಡು ನಿಕ್ಲೆಗೆ ಅವಳೆ ಆ್ಯಂಡ್ ಡಿಪಾರ್ಟ್ಮೆಂಟ್ PWD ಕಾಂಟ್ರಾಕ್ಟ್ ತಗೊಂಡು ಪೂರ ಅನ್ಪ ಸೊ ಪಬ್ಲಿಕ್ ದಕ್ಕಲ್ನ ಕಾರ್ಪೊರೇಟರ್ಸ್ MLAs ಅಕ್ಲ ಮಕ್ಕಳನ್ನ ಪೂರ ಉಪ್ಪುಂಡೆ ಪ್ರೆಷರ್ ಜನಕ್ಲೆಗೆ ಉಪದ್ರನಕ ಅಕ್ಲೆ ಕಾಲ್ಸ್ ಪೋಪುಂಡು ಅಂಚ ಅವು ಪ್ರೆಷರ್ ಉಪ್ಪುಂಡು ಒಂಜಿ ಎಲ್ಲಿಯ ಫ್ಲ್ಯಾಟ್ ತಗೊಂಡು ಪೂರ ಬಿಲ್ಡರ್ಲ ಒಂಜಿ ಎಲ್ಲಿಯ ಸೊ ಈ ಬಿಸಿ ಶೆಡ್ಯೂಲ್ಡ್ ಬಟ್ ಮೂವಿಗೆ ಪೋನಾಗ ಯು ವಿಲ್ ಕಂಪ್ಲೀಟ್ಲಿ ಫೊಗೆಟ್ ಎನಿಥಿಂಗ್ ಆ್ಯಂಡ್ ಬೊಕ್ಕದಾದ ಗೊತ್ತು ನಾವು ಇರೋ ಒಂಜಿ ಫುಲ್ ರಿಫ್ರೆಶ್ಮೆಂಟ್ ಒಂದು ಫೀಲ್ ಆಪುಂಡು ಏತ ಮೂವೀಸ್ ಬೋರ್ಡು ಏತ ಮೂವಿ ತೂದಾಯ್ಬೇಕು ಏತೋ ಜನಕ್ಕಲ್ಲಿ ಮೋಟಿವೇಟ್ ಆದ ಅಕ್ಕಲ್ನ ಲೈಫ್ ಸ್ಟೈಲ್ ಚೇಂಜ್ ಮಂತಿದ್ದನಲ್ಲ ಉಂಡು ಮಸ್ತ್ ಮೂವೀಸ್ ಉಂಡು ಇನ್ಫ್ಯಾಕ್ಟ್ ಪಂಡ ಇಂಕ್ ಅಂಚ ಆಪುಂಡು ಅವನ ಅಂಚ ಅನ್ನಾಗ ವಾಟ್ ಐ ಥಿಂಕ್ ಇಸ್ ಬಾಕಿದಾಕ್ಲೆಗ ಅವು ಫೀಲಿಂಗ್ಸ್ ಬರು ಪನ್ಪಿನ ಒಂಜಿ ಉಂಡು ಸಿನಿಮಾದ ಮಿತ್ತ ಲವ್ ಆತ ಸ್ಟ್ರಾಂಗ್ ಆದ ಉಂಡು ಓಕೆ ಸಿನಿಮಾದ ಪಾತ್ರ ಅತನ ಅವಲುಪುನ ಒಂಜಿ ಸನ್ನಿವೇಶ ಇರ್ ಪನ್ನೊಂದುಲ್ಲರು ಏತೋ ಮೂಡ್ ಸ್ವಿಂಗ್ ಆಪುಂಡು ಅತ್ತಂಡ ಒಂಜಿ ಲೈಫ್ ಚೇಂಜಿಂಗ್ ಎತ್ತೋ ಜನ ತಾತನ ಒಂಜಿ ಯಜಮಾನ
ಪನ್ಪುನಂಚಿನ ಸಿನಿಮಾ ಬರ್ತಿನ ಬೊಕ್ಕ ಒಂಜಿ ಯಜಮಾನ ಉಪ್ಪಡ್ ಪನ್ಪಿನಂಚಿನ ಒಂಜಿ ಬಂಟ್ವಾಳ ಸ್ಟಾರ್ಟ್ ಮಂತದ್ದು ಒಂಜಿ ಎತೋ ಜನಕ್ಕೆ ಕೆಲಸ ಕೊಡ್ತೀರಿ ಒಂಜಿ ವ್ಯಕ್ತಿ ಅಲ್ಪದಾರ್ ಬೊಕ್ಕ ದಾದ ಗೊತ್ತಿನ ಸರ್ ಅರ್ನ ಇತ ಇರ್ ಪನ್ನಕನ ಯಜಮಾನ ಪನ್ಪಿನ ಮೂವಿಡ್ ಸೊ ಆ ಮೂವಿದ ಹತ್ರ ಬಾಕಿ ದಾಖಲೆ ಒಂಜಿ 6 ಜನ ಇಂಕ್ಲನ್ ಒಂಜಿ ಸ್ವಂತ ಮನ್ಪಗ ಅಲ್ಪ ಆಪುಂಡು ಪಂಡ ಅವು ದಾದ ಗೊತ್ತಿನ ಪೀಪಲ್ ವಿಲ್ ಸ್ಟಾರ್ಟ್ ಥಿಂಕಿಂಗ್ ಗೊತ್ತಾನೆ ಇದು ಪ್ರಾಕ್ಟಿಕಲಿ ಅದು ಆಪುಂಡಿಜ ಬಟ್ ದಟ್ ಒಂಜಿ ಥಿಂಕ್ ಮನ್ಪೇರ ಒಂಜಿ ಅವಕಾಶ ಮಂತ ಕೊರ್ಪುನೈತಿ ಪಿಕ್ಚರ್ ಸೊ ಅವು ಥಿಂಕಿಂಗ್ ಇರ್ದಾತ್ರ ದೇ ಮೈಟ್ ಗೆಟ್ ಅನ್ ಬೆಟರ್ ಆಪ್ಷನ್ ಬೆಟರ್ ಐಡಿಯಾಸ್ ಅವು ಥಿಂಕ್ ಮನ್ಪುಂಡು ದಟ್ ಫಸ್ಟ್ ಸ್ಟೆಪ್ ತಿಕ್ಕೊಂಡು ಅವು ಡಿಪೆಂಡ್ಸ್ ಹೌ ಪೀಪಲ್ ಟೇಕ್ ಅಗೇನ್ ಗೊತ್ತಾಂಡೆ ಜನಕ್ಕೆಲ್ಲ ವಾ ರೀತಿ ದೆತೋನ್ ವೇರೆ ಪನ್ಪಿನ ಉಂಡು ಸೊ ಐ ಥಿಂಕ್ ಮೂವಿ ಅಕಾರ್ಡಿಂಗ್ ಟು ಮೀ ಮೂವಿ ಈಸ್ ಅ ಮೋಡ್ ಚೇಂಜರ್ ಇರೆಗ್ ಖುಷಿ ಇರ್ದು ಬೇಜಾರಿದ್ದ ಖುಷಿಲ ಮನ್ಪೋಲಿ ಖುಷಿ ಇದ್ದಿದ್ರೆ ಬೇಜಾರಲ್ಲ ಮನ್ಪೋಲಿ ಕೆಲವೊಂದು ಎಂಚದೆತೋನು ಅಂಚ ಇದು ಈ ಸಿನಿಮಾಗ್ ಪಿಲಿ ಪಂಜ ಬಂದ ಬುದ್ಧರ್ ದೀತಾರ ಸಿನಿಮಾದ ಟೈಟಲ್ ಒಂಜಿ ಬಾರಿ ತೂಕೊಂಡು ಪಿಲಿ ಪನ್ಪುನ ವರ್ಡೆ ಒಂಜಿ ತೂಕೊಂಡು ಐತೊಟ್ಟಿಗೆ ಪಂಜ ಅಂದ ಬಣ್ಣ ಐತ ಕೈ ಪಂದರ್ತ ಆ ಟೈಟಲ್ ದಾಯಗ್ ದಿಯರ್ ಬೊಕ್ಕ ಬೇತ ಟೈಟಲ್ ಸಜೆಷನ್ಸ್ ಇತ್ತಂಡ ಎಂಚದ ಅದ ನಿಜ ಪನ್ಪುನೊಂದು ಸರ್ ಇಂಕಲ ಮೂವಿ ಪೂರ ಆಂಡ್ ಕಂಪ್ಲೀಟ್ ಆಂಡ್ ಲಾಸ್ಟ್ ಡೇ ಮುಟ್ಟಲ್ಲ ಇಂಕೆಲ್ಲ ಅನೌನ್ಸ್ ಮಾಡ್ಬಿನ ಲಾಸ್ಟ್ ಡೇ ಮುಟ್ಟಲ್ಲ ಇಂಕ್ಲೇಗ ಒಂಜಿ ಟೈಟಲ್ದ ಮಿತ್ತೆ ಒಂಜಿ ಉಂಡು ಇತ್ತನ್ ಕನ್ಫ್ಯೂಷನ್ಸ್ ಪಂಡ ಎನಿಥಿಂಗ್ ವಿ ಹ್ಯಾವ್ ಟು ಕೀಪ್ ಇನ್ ಮೂವಿ ಪಿಲಿತ ಪಂಡ ಪಿಲಿಕ್ ರಿಲೇಟೆಡ್ ಆದಿತ್ತಿನೇ ಸ್ಟೋರೀಸ್ ಉಂಡು ಐನೇರ್ದ ಹತ್ರ ಐದು ಬೊಕ್ಕ ಯಾನ್ ಇಂಚೆನೆ ಪಾತ್ರ ಒಂದು ಪೋನಾಗ ಇಂಚೆನೆ ನಮ್ಮ ಟೀಮ್ಡೆ ಒಂಜಿ 2-3 ಪಂಡೇರು ಲಾಸ್ಟಿಗೆ ಪಂಜ ಅಂತ ಬರ್ತಾನೆ ಪಂಜ ದೀಕಾನ್ ಲಾಸ್ಟಿಗೆ ಪಿಲಿ ಪಂಜ ದೀಕಾನ್ ಸೊ ದೆನ್ ಇಟ್ ವೆಂಟ್ ಆನ್ ಅವು ದಟ್ ರೈಮ್ ದಟ್ ವರ್ಡ್ ಆಲ್ಸೋ ರೈಮಿಂಗ್ ಈಸ್ ಆಲ್ಸೋ ಗುಡ್ ಸೊ ಐ ಆ್ಯಕ್ಚುಲಿ ಡೋಂಟ್ ರಿಮೆಂಬರ್ ಟು ಬಿ ವೆರಿ ಫ್ರ್ಯಾಂಕ್ ಐ ಥಿಂಕ್ ಭರತ್ ಅಣ್ಣ ರಮೇಶ್ ಅಣ್ಣ ನಕಲ್ ಪೂರ ಒಂಜಿ ಡಿಸ್ಕಸ್ ಮಂತೊಂದು ಪುನಗನೆ ನಮ್ಮ ಮಸ್ತ್ ಜನತೆ ಕೇಂದ ಸರ್ ಒಂದು ಸೊ ಇಂಕ ಏರ್ನ ಮುಖಾಂತರ ಬತ್ತನಂದ ಐಡಿಯಲಿ ಡೋಂಟ್ ನೋ ಬಟ್ ರಮೇಶ್ ಅನ್ನ ಭರತ ನಿಂಚಕುಲ್ನಾಗ ಇಂಚೆನೆ ನಮ್ಮ ಡಿಸ್ಕಸ್ ಮನ್ಪುನಾಗ ಲಾಸ್ಟ್ ಮಸ್ತ್ 4 ಪುದರ್ ಐತೆ ನೈಟ್ ಉಂಡೆಲ್ಲ ಒಂಜಿ ಪುದರ್ ನಿಖಲ್ ಫೈನಲ್ ಮಂತ ದಾಕ್ ಪಂಡ ಅವು ಇಡೀ ಅವು ವಿಷಯದ ಅನ್ಪಂಡ ಅವು ಪಿಲಿ ಪಂಜ ಬತ್ತನತೆ ಪಂಜ ಬತ್ತದೆ ಬೊಕ್ಕ ಪಂಜದ ಮಿತ್ತ ಒಂಜಿ ಸ್ಟೋರಿ ಮಂತ ಇದು ಬೊಕ್ಕ ಇರ್ತುಲೆ ಅವು ಲಾಸ್ಟ್ ನಿಕ್ಲೆ ಕ್ಲೈಮ್ಯಾಕ್ಸ್ ಗೊತ್ತಾಪುಂಡು ಸೊ ಆತ್ನೇತ ನಮ್ಮ ಥ್ರಿಲ್ಲರ್ ಸಸ್ಪೆನ್ಸ್ ಪೂರ ಇತ್ತಂಡ ಐಡ್ ಬೊಕ್ಕ ಅವು ಪಂಜ ಬತ್ತದೆ ಬೊಕ್ಕ ಆ ಪಂಜದ ಒಂಜಿ ಟ್ವಿಸ್ಟ್ ಉಂಡು ತುಲೆ ನಾನು ಪೂರ ಪಂಡ ಬೊಕ್ಕ ನಿಕ್ಲೆಗ ಉಣ್ವಾಂಡು ಸೊ ಅವು ಇಂಕೆಲ್ಲ ಫೈನಲ್ ಆದ ನಮ್ಮ ಟೈಟಲ್ ಉಣ್ವಾಯ್ ಬೊಕ್ಕ ಲಾಂಚ್ ಮಂತದಾಯ್ ಬೊಕ್ಕ ಲಾಸ್ಟ್ಗೆ ಅವಳು ಒಂಚೂರು ಪಂಜಗ್ ಬೋಡಪಿನ ಒಂಚೂರು ಕಂಟೆಂಟ್ಸ್ ಉಂಡು ಅವು ತೂಲೆ ನಿಕ್ಕೆಲ್ಲ ನಂಜಿ ಮೂವಿ ಇಡ್ತೂಲೆ ಸೊ ತೀರ್ ಪಂಡರ್ ಇರ್ನ ಬಿಸ್ನೆಸ್ ಬರೋದು PWD ದ ಕಾಂಟ್ರಾಕ್ಟರ್ ಬೊಕ್ಕ ಇರ್ ಕನ್ಸ್ಟ್ರಕ್ಷನ್ ದ ಬಿಸ್ನೆಸ್ ಮಂತೊಂದರ್ ಇರ್ನ ಮಸ್ತ್ ಬಿಸಿ ಶೆಡ್ಯೂಲ್ ದ ನಡುಟ್ಲ ಒಂಜಿ ಸೈಡ್ ಫ್ಯಾಮಿಲಿಗ್ಲ ಟೈಮ್ ಕೊರ್ದು ಒಂದು ಸೈಡ್ ಸಿನಿಮಾಲ ತೋಡ್ ಒಂದು ಸೈಡ್ ಇರ್ನ ಬಿಸ್ನೆಸ್ಲ ತೋಡ್ ಎಂಚ ಮ್ಯಾನೇಜ್ ಮಂತೊಂದುಲ್ಲ ರೀತ ಲಾಸ್ಟ್ 1 ಇಯರ್ ಸರ್ ಕಷ್ಟ ಆಪುಂಡು ಇಟ್ಸ್ ಲೈಕ್ ವಾಟ್ ಯು ನೋ ಕಷ್ಟ ಆಪುಂಡು ಎಲ್ಲ ಜಾಸ್ತಿ ಪಂಡ ಖುಷಿ ಆಪುಂಡು ಇಷ್ಟದೇನು ಮಂತೊಂದಿಲ್ಲ ಇನ್ಫ್ಯಾಕ್ಟ್ ಇವನ್ ತನ್ನ ಕನ್ಸ್ಟ್ರಕ್ಷನ್ ಅದು ಉಪ್ಪಡು ಇತನ್ನ ಆ್ಯಕ್ಚುಲಿ ಒಂಜಿ 2 ಫ್ಲ್ಯಾಟ್ ಮಂತೊಂದಿಲ್ಲ ಎಂಕೆಲ್ಲ ಬಿಲ್ಡರ್ ಲೈನ್ಲ ಉಂಡು ಸೊ ಅವಲ್ಲ ಅದಾದ ಗೊತ್ತು ಇಟ್ಸ್ ಆಲ್ ಇಂಟ್ರೆಸ್ಟಿಂಗ್ ಫೀಲ್ಡ್ ಇಟ್ಸ್ ಲೈಕ್ ಮನ ಹೆಕ್ಟಿಕ್ ಆದ ಮಂತೊಂದು ಜಿಂಕ್ ಖುಷಿ ಉಂಡು ಐ ಆಮ್ ಆ್ಯಕ್ಚುಲಿ ಫೀಲಿಂಗ್ ಹ್ಯಾಪಿ ಗೊತ್ತಂಡೆ ಸೊ ರಿಯಲಿ ಪನ್ಪುಂಡೊಂದಾನ ಇಂಕ ಉಂಡು ಮೂವಿ ಒಂಜಿ ವರ್ಷ ಉಂಡು ಒಂದೊಂದು ಇಂಕ ಥೆರಪಿ ದಾಕಾತನು ದಾಕ್ ಪಂಡ ಅಲ್ಪ ಪ್ರೆಷರ್ ಜಾಸ್ತಿ ಇತ್ತನಲ್ಲ ಉನು ಫುಲ್ ಪೋದ್ ಔಟ್ ಆಫ್ ದಿ ಝೋನ್ ಪೋಪರಿ ಕಂಪ್ಲೀಟ್ ಔಟ್ ಆಫ್ ದಿ ಝೋನ್ ಬೊಕ್ಕ ಇಂಕಲ ಏನ ಕಾಲೇಜ್ ಡೇಸ್ ಇರ್ದು ಐತೆ ನೆಟ್ ಪೂರ ಇಂಕೊಂಜಿ ನೆಟ್ ಇಂಟ್ರೆಸ್ಟ್ ಇತ್ತಿನೇ ಇರ್ದ ಹತ್ರ ಇಂಕಲ ಏನು ಸ್ಟೋರಿಗೆ ಪೂರ ಇನ್ಫ್ಯಾಕ್ಟ್ ಏನು 4 ಮಂತ್ಸ್ ಉಂಡತೆ ಪಂಡರ್ದೆ ಪ್ರೀ ನೆಟ್ದ ಕಂಪ್ಲೀಟ್ ಸ್ಟೋರಿಗೆ ಏನ್ಲ ಪೂರ ಕುಲ್ದೆ ಅಂದಾದ ಮಂತೊಂದು ಇತ್ತೆ ಪಂಡ ನಮ್ಮೊಂದು ಜಾಗೆಟ್ ಕುಲ್ದಿತ್ತ ಆ ಜಾಗೆಟ್ ಕುಲ್ದು ಮುಕ್ಕಳು ಸ್ಟೋರಿ ನರೇಟ್ ಮಂತೊಂದು ಪೋಂದು ಉಪ್ಪೇರು ಮಂತೊಂದು ಪೋಂದಿತ್ತಂಡ ಅಕ್ಕಲ್ ಸ್ಕ್ರಿಪ್ಟ್ ಪೂರ ಡೈಲಾಗ್ ಪೂರ ರೆಡಿ ಆಯ್ಬೊಕ್ಕ ಆನಿದ ದಿನ ಅನ್ಬೊಕ್ಕ ಬಯ್ಯ ಒಂಜಿ ಗಂಟೆ ಪೋದು ಕುಲ್ಲು ಅಕ್ಕಳೊಟ್ಟಿಗೆ ಎವ್ರಿ ಡೇ ಒಂಜಿ ಗಂಟೆ ಪೋದು ಕುಲ್ದು ಎಂಟೈರ್ ಥಿಂಗ್ ಪೋಪುನ ಐಟ್ಬೊಕ್ಕ ಕೂಡ ಅದೆಲ್ಲ ಕ್ವಶನ್ ಆ್ಯಕ್ಚುಲಿ ಕ್ಲೈಮ್ಯಾಕ್ಸ್ ಸ್ವಲ್ಪ ಪೂರ ಒಂಚೂರು ಇಂಕ್ಲೆಗೆ ಉಂಡು ಇತ್ತನು ಲಾಸ್ಟ್ಗೆ ವಾಟ್ ವಿ ಡೂ ಇಸ್ ಇಂಕ್ಲೆಗೆ ಆ ಮೂಮೆಂಟ್ ಬಂದಾಗ ರಡ್ಜನ್ ಮಾತ್ರ ಸ್ಟಕ್ ಆಂಡ ಇಂಕ್ಲ ಆ್ಯಕ್ಚುಲಿ ಪನ್ಪುನಂದ ಟೀಮ್ ವರ್ಕ್ ಮಸ್ತ್ ಇತ್ತನು ಸರ್ ನೆಟ್ ರಿಯಲಿ ಪನ್ಪುನಂದ ನಮ್ಮ ಪ್ರೊಡಕ್ಷನ್ ಸ್ಟಾರ್ಟಪ್ ನಿರ್ದ ಪ್ರೀ ಪ್ರೊಡಕ್ಷನ್ದ ದುಂಬುಂಡದು ಟೀಮ್ ವರ್ಕ್ ಮಸ್ತ್ ಇತ್ತನು ಬೊಕ್ಕ ನಮ್ಮ ಹಿಡ್ದಾದ ಪಂಡ ಪ್ರತಿಯೊರೆಲ್ಲ ಎಕ್ಸೆಪ್ಟ್ ಮಂತೊಂದಿತ್ತಾರೆ ಇತ್ತ ಡೈರೆಕ್ಟರ್ ಪಂಡನೆ ಫೈನಲ್ ಪ್ರೊಡ್ಯೂಸರ್ ಪಂಡನೆ ಫೈನಲ್ ಅದು ಕೂಡ ನಿಮ್ಮಲ್ಲ ಸೀನಿಯರ್ ಆರ್ಟಿಸ್ಟ್ ಅಂಚದಲ್ಲೇ ಇಂಕೆಲ್ಲ ಮೂವಿದಾದ ಮಂದ ಪಂಡ ಇಂಕೆಲ್ಲ ಮಾತಕುಲ ಅಂತ ಡೈಲಾಗ್ ರೈಟರ್ ಅವಡು DOP ನಕ್ಲೆಲ್ಲ ಇಂಕೆಲ್ಲ ಸ್ಕ್ರಿಪ್ಟೆಡ್ ಕುಲ್ಲಾದಿತ್ತ ಮ್ಯೂಸಿಕ್ ದರ್ ಲಾ ಇತ್ತೆ ಎಡಿಟರ್ ಇತ್ತೆ ನಮ್ಮ ಪಂಡ ವಿವೋ ಇಂಕ ಟೆಕ್ನಿಕಲ್ ಟೀಮ್ ದೊಟ್ಟಿಗೆ ಬೊಕೊಂಜಿ ಆತ ಡೈಲಾಗ್ ರೈಟಿಂಗ್ ಐಕನಿಕ್ ಪೂರ ಬೇತ ಆಕ್ಟರ್ಸ್ ನಕಲ್ ಕಾಮಿಡಿಯನ್ಸ್ ನಕಲ್ ಪೂರ ಕುಲ್ಲಾದ್ ಮಂತೊಂದಿತ್ತ
ಸೊ ಇಂಕಲ ಒನ್ಲೈನ್ ಸ್ಟೋರಿ ಬರ್ತದೆ ಅಲ್ಪ ಚರ್ಚೆ ಬಂದಾಗ ಒಂಜಿ ವೇಳೆ ಯಾನ್ ಆ್ಯಸ್ ಅ ಪ್ರೊಡ್ಯೂಸರ್ ಆದ ಯಾನ್ ದಾದನ್ಲ ಪಂಡಲ ಇಂಕಲ್ ಫಸ್ಟಿಗೆ ಬಂದಿತ್ತ ಯಾನ್ ಎನಿಥಿಂಗ್ ಈಸ್ ದೇರ್ ಯು ಹ್ಯಾವ್ ಟು ಕೀಪ್ ಇಟ್ ಓಪನ್ ದಾಲ ಐಟ್ ಏರ್ಲ ಮಲ್ಲ ಒಂದೊಂದಿಜ್ಜಿ ಐತ ಯಾನ್ ಒಂಜಿ ದಾದನ್ಲ ಪಂಡೆ ಯಾನ್ ಪಂದ ಇರ್ಬೇಕು ಐಟ್ ಒಂಜಿ 3 ಜನ ದೇ ಹವ್ ಟು ಉಂಡು ಮನ್ಪುಂಡು ಅವು ಅಂಚಮಂತನ ಇಂಚ ಆಪುಂಡತಿ ಇಂಚಮಂತನ ಜನಕ್ಕಲ ಅಂಚ ಏರ್ನೇರು ಅವು ಈಗಲೇ ಅದು ಕ್ಲಾರಿಟಿ ಇತ್ತು ಎಸ್ ಒಂಜ ಅಕಲ್ ಪನ್ನೆಗೆ ಯಾನ್ ಸಮರ್ಥನೆ ಕೊಡ ಅದಕ್ಕೆ ಅವು ಅಂಚದ ಇಂಚ ಒಂಜ ನಾನು ಸಮರ್ಥನೆ ಕೊರ್ರ ಆಯ್ತು ಯಾನ್ ಅಕಲ್ ಪನ್ನ ಒಪ್ಪೋಡೆ ಯಾನ್ ಅಕಲ್ ಪನ್ನ ಒಪ್ಪೋಡೆ ಇದು ಅಕಲ್ ಇಂಕ ದಾದನ್ಲ ಪನ್ನ ಹಿಂಗೆ ಪನ್ನ ಇಂಕಲ್ಲ ಒಂಜಿ ಅದು ಮೂವಿ ಮಂತಿ ದಿಜ್ರಲ್ಲಿ ಒಂಜಿ ಆತು ತೂಂದು ಉಪ್ಪದೆ ತೂನಾಗ ಇಂಕ್ಲೆಗ ಆತಂಡು ಉಪ್ಪುನಾಗ ಇಂಕಲ್ಲ ಪಿದೆ ಬತ್ತೆ ಪನ್ಪ ಅವು ಅಲ್ಪ ಒಂಜಿ ದಾದನ ಕನ್ಫ್ಯೂಷನ್ ಇತ್ತು ನಾ ಕಾಣ್ಲ ಅಂಚ ಸೊ ಆ ಪಾಯಿಂಟ್ ಆಫ್ ವ್ಯೂ ಟು ಯಾನ್ ಕೆಲವು ಸತಿ ಪನ್ನಾಗ ಒಂಜ ಲಿಜ್ಜಿಂದ ಅಕಲ್ನ ಇನ್ಫ್ಯಾಕ್ಟ್ ಅವು ಮಾತ ಟೀಮ್ ಹ್ಯಾಂಡ್ ಇನ್ ಹ್ಯಾಂಡ್ ಅದು ಪೋತುಂಡು ಮಾತ ಗೊತ್ತಾಂಡ ಸೊ ಸ್ಟೋರಿ ಒಂಚೂರು ಆತ ಗಟ್ಟಿ ಆಯ್ರೆ ಒಂಜಿ ಈತ ಒಂದೊಂಜಿ ಮಲ್ಲ ರೀಸನ್ ಪನೊಲಿ ಎಸ್ ಇತ್ತು ಇರ್ನ ಕನ್ಸ್ಟ್ರಕ್ಷನ್ ಬಿಸ್ನೆಸ್ ಅಂತ ಪನ್ನಾಗ ಅತನ ಒಂಜಿ ಎನಿ ಬಿಸ್ನೆಸ್ ಏ ಪಲ ಒಂಜಿ ಓನರ್ ಆಫ್ ದ ಕಂಪನಿಗೆ ಉಂಡತೆ ಆಯ್ಗ ಬೇಸ್ಡ್ ಮಿತ್ ಒಂಜಿ ಅವನ್ ಪಿದೈ ಕನ್ನಪನ ಮುಟ್ಟದ ಪೂರ ಪ್ರೊಸೀಜರ್ಸ್ ಗೊತ್ತಿತ್ತಂಡ ಬೆಟರ್ ದಯಪಂಡ ಎಲ್ಲ ಏರ್ಲ ಕೆಲಸಗಾರರು ಕೆಲಸ ಬುಡ್ದು ಪೋವೆ ಅಡೆಗೋರಿ ಕುಡರಿ ಅನ್ ಕನತ್ ಪಾಡೋಡು ಕೆಲಸ ಮುಂದುವರಿಯೋಡಾತಿ ಸೊ ಯಾನ್ ತುಯಿಲಕ ಈ ಸಿನಿಮಾದ ಪ್ರೊಸೆಸ್ ಡೇ 1 ಅರ್ದು ಇತ್ತೆ ಮುಟ್ಟಲ್ಲ ಪ್ರತಿ ಒಂಜೆಟ್ಲಿ ಇರು ಓಡಾಟೋಡುಲ್ಲಾರು ಬ್ಯಾಂಗ್ಳೂರ್ಗೆ ಪೋಂದುಲ್ಲಾರು ಅಪ್ಲೋಡ್ ತೆಕ್ ಪೋಂದುಲ್ಲಾರು ಎಡಿಟಿಂಗ್ ಕುಲ್ಲೊಂದುಲ್ಲಾರು ಕಲರ್ ಗ್ರೇಡಿಂಗ್ ಕುಲ್ಲೊಂದುಲ್ಲಾರು ಸ್ಕ್ರೀನಿಂಗ್ ಪೋಂದುಲ್ಲಾರು ಪ್ರೆಸ್ ಮೀಟ್ ಪ್ರಮೋಷನ್ಸ್ ಏತ್ ಎಂಜಾಯ್ಮೆಂಟ್ ಒಂದುಲ್ಲಾರು ಏತ್ ಕಲ್ತೊಂದುಲ್ಲಾರು ಕಲ್ಪುನೇರ್ ಜಾಸ್ತಿ ಎಂಜಾಯ್ಮೆಂಟ್ ಒಂದಿಲ್ಲ ಐ ಆಮ್ ರಿಯಲಿ ಹ್ಯಾಪಿ ದಟ್ ಐ ಆಮ್ ಗೆಟ್ಟಿಂಗ್ ಟು ಮೀಟ್ ಲಾಟ್ ಆಫ್ ಪೀಪಲ್ ಹಿಯರ್ ಮಸ್ತ್ ಜನಕ್ಕಲ ಪರಿಚಯ ಒಂದುಂಡು ಬೊಕ್ಕ ಒಂದೊಂಜಿ ಫೀಲ್ಡ್ ಒಂಜಿ ಇಂಟ್ರೆಸ್ಟಿಂಗ್ ಸರ್ ದಾದ ಗೊತ್ತುಂಡೆ ಮೂವಿ ಈತ ಈ ತುಳು ಇಂಡಸ್ಟ್ರಿ ಮಸ್ತ್ ಮೂವಿಲಿ ಬರೋದು ಮಾತ ಎಡ್ಡೆ ಮಂತ ಒಂದಿಲ್ಲ ರೀ ಅಂದಲ್ಲ ಅವ್ನು ಅಕ್ಲಕ್ಲ ನೆಟ್ಟು ಭಾರಿ ನೈಸ್ ಎಡ್ಡೆ ಬರೋದು ಮಾತ ಮೂವಿಲಿ ಆ್ಯಂಡ್ ಉಣ್ಣುದಾದ ಪಂಡ ಉಂಡದು ಸರ್ ಎವ್ರಿ ಸ್ಟೆಪ್ ಉಂಡದು ಇಂಟ್ರೆಸ್ಟಿಂಗ್ ಇಟ್ ಇಸ್ ಸಿ ಟುಡೇ ಯು ಎಂಡ್ ಅಪ್ ಡೂಯಿಂಗ್ ಅದೇ ಇನ್ನು ಪೋಸ್ಟ್ ಪ್ರೊಡಕ್ಷನ್ ಆ್ಯಂಡ್ ಪ್ರೊಡಕ್ಷನ್ ಸ್ಟಾರ್ಟ್ ಆಗ್ಬೇಕಾ ಡೈಲಿ ಒಂದೊಂದು ಪನ್ ಇಂಕ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಉಂಟು ಬಟ್ ಇಟ್ ವಾಸ್ ಲೈಕ್ ವಾಟ್ ಇಟ್ ವಾಸ್ ಎಂಟರ್ಟೈನಿಂಗ್ ಗೊತ್ತಾನೆ ಎವ್ರಿ ಮೂಮೆಂಟ್ ವಾಸ್ ನೈಸ್ ಸ್ಟೆಪ್ ಬೈ ಸ್ಟೆಪ್ ಇಟ್ ವಾಸ್ ಗುಡ್ ಐ ಲೈಕ್ಡ್ ಇಟ್ ಇಂಕ ಎಂಟೈರ್ ಜರ್ನಿ ಉಂಡೈತೆ 1 year 4-5 months ಪನುಲ್ಯಾನ್ ಒಂದು ಒಂಜಿ ಫುಲ್ ಬ್ಯುಸಿ ಶೆಡ್ಯೂಲ್ಡ್ ಉಪ್ಪನಕ್ಕೆ ಇರ್ ಪಂಡರ್ ಪೂರ ಎಂಟೈರ್ ಝೀರೋ ಹಿಡ್ದು ಗೊತ್ತು ಪಡೋದು ಆ್ಯಕ್ಚುಲಿ ಇಂಕೆಲ್ಲ ವಿ ಕೇಮ್ ಲೈಕ್ ದಟ್ ಓನ್ಲಿ ವಿ ಹ್ಯಾವ್ ಕಮ್ ಫ್ರಮ್ ದಿ ಸ್ಕ್ರಾಚ್ ಓನ್ಲಿ ದಾಲೊಂಡು ಬತ್ತು ಇವನ್ ಇಂಕೆಲ್ಲ ಐತೆ ಕನ್ಸ್ಟ್ರಕ್ಷನ್ ಸ್ಟಾರ್ಟ್ ಮನ್ಪುನಾಗಲ್ಲ ಟು ಬಿ ವೆರಿ ಫ್ರ್ಯಾಂಕ್ ಸ್ಟಾರ್ಟಿಂಗ್ ಇಂಕೆಲ್ಲ ಏನು ಕೆಲಸ ಡಿಗ್ರಿ ಆಗ್ಬೇಕು ಐ ವಾಸ್ ವರ್ಕಿಂಗ್ ಫಾರ್ ICICI ಉಂಡು then later I got opportunity to go to Dubai and I was working in Dubai for some time. Then I got appendicitis and I had to come down again to Mangalore. Good luck batida ibokka ಅಪ್ಪಾಗ ಅಲ್ಪ ಒಂಚೂರು ಕಾಸು ಇತ್ತು ಐ ವಾಸ್ ಆಲ್ ಕಾಲೇಜ್ ಪ್ರೆಸಿಡೆಂಟ್ ಅನ್ನೋ ಆದಿತ್ಯ ದುಂಬು ಸೊ ಒಂಜಿ ಕಾಂಟ್ಯಾಕ್ಟೆಡ್ ಎನ್ನೊಂಜಿ ಕಸಿನ್ ಇಂಕ್ ಕಾರ್ಪೊರೇಷನ್ದ ಲೈಸೆನ್ಸ್ಗೆ ಹೆಲ್ಪ್ ಮಂತೀರು ಸೊ ಆರ್ಕ ಹೆಲ್ಪ್ ಮಂತಿನ ಹಿಡ್ದ ಹತ್ರ ಇಂಕ ಲೈಸೆನ್ಸ್ ಕಾರ್ಪೊರೇಷನ್ ಲೈಸೆನ್ಸ್ ಬಂದು ಸ್ಟಾರ್ಟ್ ಮಂದೆ ಆ್ಯಂಡ್ ಕಾರ್ಪೊರೇಷನ್ ಗೋಸ್ ಹವ್ ಯು ನೋ ದಿ ಗೌರ್ಮೆಂಟ್ ವರ್ಕ್ಸ್ ಪೂರ ಒಂಜಿ ವರ್ಷ ಬೇಲೆ ಮಂತ್ ನಿತ್ತ ಈ ವರ್ಷ ಮಂತನ 1.5 ವರ್ಷ ಆಗ್ಬೇಕಾಯ್ತಾ ಪೇಮೆಂಟ್ಸ್ ಬರ್ಬೋದು ಸೊ ಗೌರ್ಮೆಂಟ್ ಉಪ್ಪುಡು ಸೊ ದಾದ ಅನ್ಪುಡು ಒಂಜಿ ಟೈಮ್ ಮುಟ್ಟ ವೆಯ್ಟ್ ಮಂತ್ ಇಡ್ಬೇಕಾ ಕಾಸು ಖಾಲಿ ಅನ್ಕೊಂಡ ಬೇಲೆಗೆ ಪೋಯ ಇಡ್ಬೇಕು ಬೇಲೆಗೆ ಹೋದು ಐ ವೆಂಟ್ ಟು ದಟ್ ಪ್ಯಾನ್ ಇಂಡಿಯಾ ಲೆವೆಲ್ ಗ್ಲೋಬಲ್ IT ಸರ್ವಿಸ್ ಪಂಪಿನೊಂಜಿ ಕಂಪನಿಗೆ LED ಬಲ್ಬ್ ಉಜಾಲ ಬಲ್ಬ್ದ ಒಂದು ಇತ್ತು ಸೊ ಕ್ಲಸ್ಟರ್ ಮ್ಯಾನೇಜರ್ ಅದೇ ಏನು ಕುಡ್ಲ ಉಡುಪಿ ಚಿಕ್ಕಮಂಗ್ಳೂರು ಶಿವಮೊಗ್ಗ ಐ ವಾಸ್ ಹ್ಯಾಂಡ್ಲಿಂಗ್ ಐ ಇಡ್ಬೇಕು ಲೇಟರ್ ಇಂಕ್ ಛತ್ತೀಸ್ಗಢ ಪೋಯ್ ಅಲ್ಪ ಸ್ಟೇಟ್ ಹೆಡ್ ದ ಪ್ರಮೋಷನ್ ಅಂಡ್ ಐ ವಾಸ್ ವರ್ಕಿಂಗ್ ದೇರ್ ಫಾರ್ 6 months ದೆನ್ ಐ ಫೆಲ್ಟ್ ಅವನು ಲೈಕ್ ಜಾಸ್ತಿ ಒಂದೊಂದು ಬಿಕಾಸ್ ದಟ್ ವರ್ಕ್ ವಾಸ್ ಸೋ ಹೆಕ್ಟಿಕ್ ಬಂದ ಮಾರ್ನಿಂಗ್ 7 o'clock ಇರ್ದು ನಮ್ಮ ಮೇಲ್ಸ್ ಕಾಲ್ ಅವು ಉಂಡು ಪೂರ ಮಂತ್ ಸ್ಟಾರ್ಟ್ ಮಂತಡ ಇನ್ನು ಎಂಡ್ ಜಪ್ಪುನಾಗ 11 ಗಂಟೆ 12 ಗಂಟೆ ಮುಟ್ಟಲ್ಲ ಯು ವೇರ್ ಟೋಟಲಿ ಡ್ಯಾಮ್ ಅವು ಇರೋ ಪೊಸಿಷನ್ ಲಂಚನ್ ಇತ್ತೇನೆ ಸರ್ ಐ ವಾಸ್ ಅ ಸ್ಟೇಟ್ ಹೆಡ್ ಡಿಸ್ಟ್ರಿಕ್ಟ್ಸ್ ಇನ್ ಅಂಡರ್ ಪೂರ ಐ ವಾಸ್ ಹ್ಯಾಂಡ್ಲಿಂಗ್ ಮಂತ್ ಒಂದಿತ್ತ ನಮ್ಮ ಬಂಡ ಅವು ಕಲ್ಪರ್ದ ಬೊಕ್ಕ ಇಂಕಲ್ ಕೂಡ ಹೈಯರ್ ಇಂಕಲ್ನ ಮುಕ್ಲಿಗೆ ಪೂರ ರಿಪೋರ್ಟ್ ಮಾಡ್ಬಿಡುತ್ತೆ ವರ್ಕ್ ವಾಸ್ ವೆರಿ ಹೆಕ್ಟಿಕ್ ಸ್ಯಾಲ್ರಿ ವೈಸ್ ಸ್ವಲ್ಪ ಪೂರ ಎಡ್ಡೆ ಇತ್ತು ದೆನ್ ಹೆಕ್ಟಿಕ್ ಅಂಡ್ ದೆನ್ ಐ ಥಾಟ್ 8 months I thought then forget I don't want again pand then I came down again I did my MBA 2 ವರ್ಷ MBA ಮಂತೆ ಯೂನಿವರ್ಸಿಟಿದು ಕೊನಜೆಡ್ ಐಡ್ ಬೊಕ್ಕ ಆತ್ ಬರ್ತಾನಾಗ ಏನು ಅಪ್ಪಾಗ ಒಂಚೂರು ಕಾಸು ಬೇಲೆ ಮಂತಿದ್ದನ ಕಾಸು ಬರ್ತದೆ ಅವು ಕಾಸು ಕೂಡ ಕನ್ಸ್ಟ್ರಕ್ಷನ್ ಮಂತೆ ಕೂಡ ಅವೇನು ಕನ್ಸ್ಟ್ರಕ್ಷನ್ ಮಂತೆ ಬೈ ಸೇಮ್ ಟೈಮ್ ಏನು MBA ಮಂತ್ ಒಂದಿತ್ತೆ ಸೊ ಅಂಚ ಅದು ಸ್ಲೋಲಿ
ಗ್ರೋ ಅದು ಏನಕ್ಕೆ ಸಮ್ವೇರ್ ದೇರ್. ಎಸ್ ಇತ್ತಂಜಿ ಖುಷಿದಾದ ಬಂದಾಗ ಖಾಲಿ ಪ್ರೊಡ್ಯೂಸರ್ ಅತ್ತಂದ ಈ ಸಿನಿಮಾ ಮಾಡಿದ್ರೆ ಅಭಿನಯ ಎಲ್ಲ ಮಂತದಾರ. ಸೊ ಆ ಥಾಟ್ ಏಪ ಬತ್ತೀನಿ ಲೈಕ್ ಕತೆ ಬರೆನಾಗನ ಆ್ಯಕ್ಟಿಂಗ್ ಮನ್ಪೊಡೋದು ಇತ್ತಂಡ ಅತ್ತಂಡ ಡೈರೆಕ್ಟರ್ನ ಪ್ರೆಷರ್ಗೆ ಆ್ಯಕ್ಟ್ ಮಂತಾರ ಅತ್ತಂಡ ಕಲ್ತಾರ ಆ್ಯಕ್ಟಿಂಗ್ ಮನ್ಪುನೇನು ಕಲ್ತು ಮಂತಾರ. ಸ್ಕೂಲ್ ಕಾಲೇಜಸ್ದು ಪೂರ್ಣಾಗ ಆ್ಯಕ್ಟ್ ಮನ್ಪುನೆ ಮಂತೊಂದಿತ್ತ ಅಂಚ ಬಂದು ಅವೇನು ಮತ್ತೊಂದು ನಮ್ಮ ಮೂವಿಗೆ ಬರ್ರೆ ಆಪುಜಿ ಸರ್ ಸತ್ಯವಾದ ದಾಯಿಗೆ ಬಂಡ ಸ್ಕೂಲ್ ಕಾಲೇಜ್ ಪೂರ ಮನ್ಪುನ ಅವು ನಾಟಕನೇ ಬೇತೆ ಅವು ನಮ್ಮ ಫ್ರೆಂಡ್ಸ್ ಪಿಕ್ಚರ್ಗೆ ಹೋಗ್ತಾರೆ ಎನಿ ಫಿಲ್ಮ್ 2 ಗಂಟೆ ತೂಪರ್ ಇಷ್ಟ ಅಂಡ ಇಷ್ಟ ಇದೆ ಸೀದಲಕ್ಕೊಂದು ಬರುತ್ತೆ ಈರೇ ಪ್ರೊಡಕ್ಷನ್ ಮನ್ಪುನಾಗ ಏತು ಗೊತ್ತಾಂಡ ಐತ ಬಗ್ಗೆ ಇರೇಕ ಅವು ಸುಲಭ ಮನ್ಪುನ ಕಷ್ಟ ಮನ್ಪುನ ಡೆಫಿನೆಟ್ಲಿ ಸರ್ ಇದೊಂದು ಮೂವಿ ಮನ್ಪುನ್ ಪಂಡ ಇಟ್ಸ್ ನಾಟ್ ದ್ಯಾಟ್ ವೆರಿ ಈಸಿ ಹಿರೇಗ ಇಟ್ಸ್ ಆಲ್ ಕಂಪ್ಲೀಟ್ ದಾದ ಗೊತ್ತಾನೆ ಸರ್ ಅವು ಕಂಪ್ಲೀಟ್ ಅವು ಟೀಮ್ಲ ಅಂಚನೆ ಬೋಡಿತ್ತೆ ಖಾಲಿ ಒಂಜಿ ಪ್ರೊಡ್ಯೂಸರ್ ಇತ್ತಿನ ಹಿಡ್ದು ಹತ್ರ ಮೂವಿ ಆಪುಜಿ ಅತ್ತೊಂಜಿ ಡೈರೆಕ್ಟರ್ ಇತ್ತು ಅತ್ತೊಂಜಿ ಹೀರೋ ಔಟ್ ಹೀರೋಯಿನ್ ಇತ್ತಿನ ಹಿಡ್ದು ಹತ್ರ ಮೂವಿ ಆಪುಜಿ ನಿಜವಾಯಿನ ರಿಯಲ್ ಎನ್ನ ಪ್ರಕಾರ ಎನ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪ್ರಕಾರ ಅಂದ್ರೆ ನಿಜವಾಯಿನ ಈ ಮೂವಿ ಮೇಕಿಂಗ್ ಉಂಡೈತೆ ನಿಜವಾಯಿನ ಹೀರೋಸ್ ಏರ್ ಪನ್ನೋಡು ಅಂದ ಎನ್ನ ಪ್ರಕಾರ DOP ಎನ್ನ ಪ್ರಕಾರ ಎಡಿಟರ್ ಎನ್ನ ಪ್ರಕಾರ DI ಇದಾಯಿ ಎಂಕ್ಲೇಟ್ CG ವರ್ಕ್ ಉಂಡು 6 ಮೇಯ್ನ್ ಅದು ಲಾಸ್ಟ್ಗೆ ನಮ್ಮ ಎಂಚಿನ ಕಜಿಪ್ ಮಂತ್ರಲ್ಲಿ ಉಪ್ಪು ಏತು ಬೋಡು ಅವು ಕೊರ್ಪುನು ನಮ್ಮ ಮ್ಯೂಸಿಕ್ ಡೈರೆಕ್ಟರ್ ಅವೇನು ಪೂರ ತೂಪಿನ ಡೈರೆಕ್ಟರ್ ಐದು ಬೊಕ್ಕ ಉಡು. ಸೊ ಎನ್ನ ಪ್ರಕಾರ ಫಸ್ಟ್ ನಮ್ಮ ಈ ತೂನಾಗ ಪನ್ಪ ಆ ಹೀರೋ ಎಂಚಿನಯ ಮೊಕ್ಕಲ್ನ ಎಂಚಿನಯ ಇಂಟ ಇಟ್ಸ್ ಆ್ಯಕ್ಚುಲಿ ಅಕ್ಕಲು ಇತ್ತಿನ ಹಿಡ್ದ ಹತ್ರ ಮೊಕ್ಕಲು ಸೊ ಐ ಫೀಲ್ ದ್ಯಾಟ್. ಸೊ ಟೆಕ್ನಿಷಿಯನ್ಸ್ ಆ್ಯಕ್ಚುಲಿ ಎಡ್ಡ ಉಂಡು ಅಬ್ವಿಯಸ್ಲಿ ಡೈರೆಕ್ಟರ್ನ ಮಲ್ಲ ರೋಲೆ ಡೈರೆಕ್ಟರ್ನ ಡೈರೆಕ್ಷನ್ಗೆ ಪೂರ ಆಪು ಎಕ್ಸಾಕ್ಟ್ಲಿ ಅವು ಡೈರೆಕ್ಷನ್ಗೆ ಅವು ಕಲ್ಪನೆ ಅವು ಅಂಚ ಬೋರ್ಡ್ ಇತ್ತು ನನ್ನ DOP ಅಂಚ ದೆಪ್ಪೋಲಿ DOP ಅಂಚ ದಿತ್ತಿರ ನಾವು ಡೈರೆಕ್ಟರ್ ಇತ್ತು ಅಂಚ ದೆಪ್ಪೋಲಿ DOP ಅಂಚ ದೆತ್ತಿತ್ತು ನಾನು ಎಡಿಟರ್ ಅಂಚ ಕಟ್ ಮನ್ಪೋಲಿ ಎಡಿಟರ್ ಅಂಚ ಕಟ್ ಮನ್ಪಾರೆ ಆನಂದ ಅಂಡ್ ಅಲ್ಪ DI ಇದಾಗೆ ಕಲ್ಲರ್ ಉಂಡು ಪೂರ ಕೊಡೋದು ಮ್ಯೂಸಿಕ್ ದಾರ ದಾಮ್ ದುಮ್ ಮನ್ಪೋಲಿ. ಸೊ ಇಟ್ ಆಲ್ ಮೇಯ್ನ್ ಒಪ್ಪುನು ಎನ್ನ ಪ್ರಕಾರ ರಿಯಲ್ ಹೀರೋಸ್ ಅಕ್ಕಲ್ಲ ಆನ್ ದಿ ಸ್ಕ್ರೀನ್ ಮಸ್ಟ್ ಜನ ಎವ್ರಿಬಡಿ ಹ್ಯಾಸ್ ಡನ್ ಗುಡ್ ಅಗೇನ್ ಇರ್ಕೇನ್ನಕ ನೀರು ಆ್ಯಕ್ಟ್ ಮನ್ಪುರ ಪಣ್ಣಾಗ ನೋ ಆ್ಯಕ್ಚುಲಿ ಐ ವಾಸ್ ಹಿಂಗೆ ಆ್ಯಕ್ಟಿಂಗ್ ದ ನೆಟ್ಟೆ ಇತ್ತಿಜಾನ್ ಇಂಕ್ಲ ಸ್ಟೋರಿ ದ ಸ್ಕ್ರಿಪ್ಟ್ ಫೈನಲ್ ಆನೇತಲ್ಲ ನಾನು ಆ್ಯಕ್ಟಿಂಗ್ ಮನ್ಪುಜೆಂದ ಇತ್ತೆ ಬಿಕಾಸ್ ಇಂಕೆ ಕಾನ್ಫಿಡೆಂಟ್ ಇಜ್ಜಿ ಮನ್ಪೇರೆ ಗೊತ್ತಾನೆ ಪೊಕ್ಕಡೆ ಎನ್ನರ್ದ ಹತ್ರ ಪಿಕ್ಚರ್ದ ಹಾಲ ಔಡ್ ಮಾರೆ ಪನ್ಪಿನ ಒಂಜಿ ಕಾನ್ಸೆಪ್ಟ್ ಐ ವಾಸ್ ದೇರ್ ದೆನ್ ಪಿಕ್ಚರ್ ದ ಸ್ಟೋರಿ ಬಿಲ್ಡಪ್ ಆವೊಂದ ಒಂದು ಪೊನ್ಬೇಕು ಒಂಜಿ ಎಲ್ಲಿಯ ಸಪೋರ್ಟಿಂಗ್ ರೋಲ್ ಅದು ಮಂತದೆ ನೆಟ್ ಮೂವಿಡ್ ಇಟ್ಸ್ ನಾಟ್ ಮಲ್ಲ ಮೇನ್ ಕ್ಯಾರೆಕ್ಟರ್ ಹತ್ರ ಅಲ್ಲ ಒಂಜಿ ಎಲ್ಲ ಸಪೋರ್ಟಿಂಗ್ ರೋಲ್ ಅದು ಮಂತದೆ ಲೇಟರ್ ಹೌದಾದ ಪಂಡ ಒಂಜಿ 2 ಸತಿ ವರ್ಕ್ಶಾಪ್ ಮನ್ಪುನಾಗ ಇಂಕಲ್ ಒಂಚೂರು ಕಾನ್ಫಿಡೆಂಟ್ ಬರ್ತೇನೆ ದೆನ್ ಐ ಥಾಟ್ ಓಕೆ ಒಬ್ವಿಯಸ್ಲಿ ಹಿಂಗೆ ರಮೇಶನ್ನ ಆ್ಯಕ್ಚುಲಿ ಹಿಂಗೆ ಮಸ್ತ್ ಮಂಡಿರ್ ಸರ್ ಇದು ಮನ್ಪ್ಲೆ ಆಪುಂಡು ಇರೇಗ ಆಪುಂಡು ಮನ್ಪೆರೆ ಇಂಕ್ಲ ಒಂದು 2 ಸತಿ ವರ್ಕ್ಶಾಪ್ ಕೊರ್ಪ ಈ ಟ್ರೈ ಮನ್ಪ್ಲೇನ್ ಭರತಣ್ಣನೆಲ್ಲ ಸಪೋರ್ಟ್ ನಾವು ಪೂರ ಇತ್ತೇನೆ ಬೊಕ್ಕ ರಕ್ಷಣಾ ಅಕ್ಕಲ್ ಮಕ್ಕಳು ಪೂರ ಇತ್ತೇರ ಅದು ಪನ್ಕ ಬಿಡ್ಲಿ ಆಕೆಲ್ಲ ಸೊ ಅವು ಎಂಚ ಬಣ್ಣ ರಕ್ಷಣೆ ಒಂಜಿ ಟೀಮ್ ಇತ್ತೇನೆ ನಾನು ಆಟೋಮ್ಯಾಟಿಕ್ ಅವು ಮೂಡ್ ಚೇಂಜ್ ಮಂತೊಂದು ಚೆರಿಶ್ ಮಂತೊಂದು ಎನ್ಕರೇಜ್ ಮಂತೊಂದು ಬೊಕ್ಕ ಮಾತೇನಿಲ್ಲ. ಸೊ ಇಟ್ ವಾಸ್ ಗುಡ್ ಮಾತಿರ್ಲ ಎಡ್ಡೆ ಇದ್ದೀರಿ ಟೀಮ್ ಮಾಡಿ ಇನ್ಫ್ಯಾಕ್ಟ್ ಗೊತ್ತಾಂಡೆ ತೆಂಕ್ಲ ಭೋಜನನೊಟ್ಟಿಗೆ ಅವಡು ರವಿರಾಮ ಕುಂಜ ಅವಡು ಸುಂದರಣ್ಣ ಅವಡು ರಂಜು ಅವಡು ರೂಪಕ್ಕ ಅವಡು ದಯಣ್ಣ ಅವಡು ನಮ್ಮ ಮಸ್ತ್ ಜನ ಎಡ್ಡೆಡ್ ಮುಕ್ಕಲು ಉಂಡಾಯ್ತು. ಇಟ್ ವಾಸ್ ನೈಸ್. ಸೊ ಎಂಜಾಯ್ ಮಂತದೆ ಶೂಟಿಂಗ್ ಮಂತದೆ ನಮ್ಮ ಪೂಂಜೇರಿನೊಟ್ಟಿಗೆ ಅಂತೂ ನೈಸ್ ಇಟ್ ವಾಸ್ ಗೊತ್ತಾಂಡೆ ಆದ್ರೆ ಆ್ಯಕ್ಚುಲಿ ಏತ್ ಬಣ್ಣ ಈ ಸೋ ಗುಡ್ ಪಂಡ ಆಯ್ತಾ ನಮ್ಮ ಸ್ಕ್ರೀನ್ ಎಡ್ತುನ್ನಾಗಾರು ವಿಲನ್ ಅವನು ಇಂಚ ನಾರ್ಮಲ್ ಹಿ ಈಸ್ ಸೋ ಗುಡ್ ಆ್ಯಸ್ ಅ ಪರ್ಸನ್ ಗೊತ್ತಾಂಡೆ. ಸೊ ಇಟ್ ವಾಸ್ ನೈಸ್. ಐ ಡಿಂಟ್ ಫೀಲ್ ದಟ್ ಐಮ್ ಪಂಡ ಔಟ್ಸೈಡರ್ ನಕ್ಲೊಟ್ಟಿಗೆ ದಟ್ ಎಂಟೈರ್ ಟೀಮ್ ಆಲ್ಸೋ ಎವಡೆ ಮುಟ್ಟ ಪಂಡ ಸರ್ ಇಂಕಲ್ನ ಮೇಕಪ್ ಮ್ಯಾನ್ ಹಿಡ್ದು ಬತ್ತಿನ ಐ ಬಿಕಾಸ್ ಯಾನ್ ಡೈಲಿ ಶೂಟ್ ಪೋಂದಿತ್ತೆ ಬೊಕ್ಕ ಇಂಕಲ್ ಒಂಜಿ ಆ್ಯಕ್ಟಿಂಗ್ ಇತ್ತಿನ ಹಿಡ್ದು ಹತ್ರ ಉಂಡು ಇತ್ತೇನೆ. ಸೊ ಕಾಂಡಿದ ಪೂರ ಒಂಜಿ ಶೆಡ್ಯೂಲ್ ಸೈಟಿಗೆ ಉಂಡು ಪೂರ ಪೋದನ್ನ ಎಷ್ಟು ಗೋದೇರಿಂದ ಸರ್ ದಟ್ ಅವು ಬೊಕ್ಕ ಶೋಕ ಒಂದನ್ನು ಪಂಡತೆ ಲಾಸ್ಟಿಗೆ ಇನ್ಫ್ಯಾಕ್ಟ್ ನಮ್ಮ ಪ್ಯಾಕಪ್ ಕುಂಬಳಕಾಯಿ ಹಾಕಂಡ ಕೊಟ್ಟತೆ ಒಂಜಿ 10 ಜನ ಮಸ್ತ್ ಇಮೋಷನ್ ಅದು ಬುಲ್ತದೆ ಇರಲ್ಲ. ಸೊ ಆ ಫ್ಯಾಮಿಲಿ ಬಾಂಡಿಂಗ್ ದಾಕ ಪಂಡ ಒಂಜಿ ಕಂಟಿನ್ಯೂಸ್ ಆದ ಒಂಜಿ 30-35 ಡೇಸ್ ಇಂಕಲ್ ಒಂಜೇ ನೆಟ್ಟಿತ್ತು ಬಿಕಾಸ್ ಇಂಕಲ್ನ ಶೆಡ್ಯೂಲ್ ಒನ್ ಶಾರ್ಟ್ ಶೆಡ್ಯೂಲ್ ಸರ್ ಒಂಜೇ ಶಾರ್ಟ್ ನಮ್ಮ 30-35 ಡೇಸ್ ಅಂತೂ ನಮ್ಮ ಅಲ್ಪನೆ ಇತ್ತು ಒಂಜೇ ಕಡೆಟೆ. ಸೊ ಒಂಜಿ ಬಿಗ್ ಬಾಸ್ ದಾಕ ಆತನು ಗೊತ್ತಾಂಡೆ ಸ್ಮಾಲ್ ಪನ್ಪುಂಡ. ಸೊ ಇಂಕಲ್ ಪಂಡ ಕೆಲವುದಾದನ್ನು 10 days 15 days ಬ್ರೇಕ್ ಕೊಡ್ದು ಬೊಕ್ಕ ಕೊಡ್ದು ಬಂದು. ಸೊ ಏ ಅನ್ನದಾದೈತನ ಪಂಡ ಐ ವಾಂಟೆಡ್ ಟು ಫಿನಿಶ್ ಅಟ್ ಒನ್ ಶಾಟ್ ಕೂಡ ಬ್ರೇಕ್ ಅವನು ಪೂರ ಬಿಡ್ತು ಐ ಕ್ಯಾನ್ ಬಂದಿತ್ತೆ ಇಂಕಲ್ ಆ್ಯಕ್ಚುಲಿ ಟೆಕ್ನಿಕಲ್ ವರ್ಕ್ ಏತ್ ಪಂಡ ಎಂಕ್ಲೇರ್ಲ ಮಸ್ತ್ ಬೆಟರ್ ಮಂತದೇರು ಒಬ್ವಿಯಸ್ಲಿ ನಮ್ಮ ಫಸ್ಟ್ ಉಂಡು
ಅಂಡ್ ಯಾನ್ ಎಂಕಲ ಕನ್ಸ್ಟ್ರಕ್ಷನ್ ನೆಟ್ಟಿಂಗ್ ಎಲ್ಲ ಕಾಂಕ್ರೀಟ್ ಅವು ಪೂರ ಆಪುಂಡು ಅಂದಾಂಡ ಐದು ದುಂಬೆ ಎಂಕಲ ಶೆಡ್ಯೂಲ್ ಅವು ಪೂರ ಬಂದು ಸೊ ಸೇಮ್ ಥಿಂಗ್ ಹ್ಯಾವ್ ಇಂಪ್ಲಿಮೆಂಟೆಡ್ ಇಯರ್ ಆ್ಯಂಡ್ ನಾವು ಡೈರೆಕ್ಟರ್ದ ಬೊಕ್ಕ ಭರತನದ ಮಕ್ಕಳದ ಬಂದಿತ್ತು ಸ್ಟಾರ್ಟಿಂಗ್ ದೀತ ದಿನ ಫಸ್ಟ್ ಡೇ ಏತ್ ಸೀನ್ ಏತ್ ಉಂಡುದಾದ ಡೈಲಾಗ್ ಎಂಚಿನ ಪೂರ ಇಂಕಲ ಪೂರ ಪ್ರಿಂಟ್ ಆದ ಡೌನ್ವಾದ ಆನಿ ಒಂಜಿ ದುಂಬು ಅವು ಡೇಟ್ಗೆ ಅಕ್ಲಾಕ್ಲ ಆರ್ಟಿಸ್ಟ್ನಕ್ಲೆಗ್ ಪನ್ಪಿನ ಪಿಕಪ್ ಡ್ರಾಪ್ ಅವು ಉಂಡು ದಿಂಚಿ ಪತ್ತಿನ ಪೂರ ನಮ್ಮ 35 ಡೇಸ್ದ ಕಂಪ್ಲೀಟ್ ಪ್ಯಾಕ್ ಆದಿತ್ತನು ಪಂಡ ದುಮ್ಮೆ ನಮ್ಮ ರೆಡಿ ಆದಿತ್ತನು. ಸೊ ಆನಿದ ದಿನ ನಮ್ಮ ಅಸೋಸಿಯೇಟ್ ಡೈರೆಕ್ಟರ್ಸ್ ನಕ್ಲೆಗ್ ದಾದ ಬೇಲೆ ಪಂಡ ಅಸಿಸ್ಟೆಂಟ್ ನಕ್ಲೆ ದುಮ್ನ ಆನಿ ಬತ್ತು ಕಾಲ್ಸ್ ಮನ್ಪುನ ಅವು ಮನ್ಪುನ ಮನದಾನಿದ ದಾದ ಬತ್ತು ಕುಲ್ದು ಪಾತಿರ್ನ ಅವಳು ದಾಲ ಡೈಲಾಗ್ ಚೇಂಜ್ ಉಂಡು ಇಜ್ಜಿ ಖಾಲಿ ಎಕ್ಸಿಕ್ಯೂಷನ್ ಮಾತ್ರ. ಸೊ ವಿ ಹ್ಯಾವ್ ಸ್ಪೆಂಟ್ 4 to 5 months we have done best to our knowledge ಗೊತ್ತಾನೆ ಎಂಕಲ ನಾಲೆಜ್ಗೆ ಗೊತ್ತು ಪುನಃ ಆತು ಬೆಸ್ಟ್ ಕೊರಿಯರ್ ಟ್ರೈ ಮಂತದ ಇಡೀ ಟೀಮ್ ಟ್ರೈ ಮಂದ. ಎಸ್ ಇದು ಇಂಚ ಪತ್ತಲ್ಲ ಜಸ್ಟ್ ಅಂಚ ಅರ್ಥದಾದೆ ಬನ್ನ ಫ್ರೆಂಡ್ಶಿಪ್ ಎಸ್ ಇದು ನಮ್ಮ ಒಂದು ಫ್ರೆಂಡ್ಶಿಪ್ ದ ಸಾಂಗ್ ಬಿಡುಗಡೆ ಆತನ ಇರ್ನ ಪ್ರಕಾರ ಬಂದ್ಕೊಂಡ ಫ್ರೆಂಡ್ಶಿಪ್ ದ ಡೆಫಿನೇಷನ್ ದಾದೆ ಈರ್ ಎಂಚ ಎನ್ನದ ಫ್ರೆಂಡ್ಶಿಪ್ ಅನ್ಪಿನ ಒಂಜಿ ಲೈಫ್ ಎಂಚ ಕನೆಕ್ಟ್ ಆಪುಂಡು ಏತ್ ಬೋರ್ಡು ಬೊರ್ಚಿ ದಾದೆ ಸರ್ ಫ್ರೆಂಡ್ಶಿಪ್ ಅನ್ಪುಂಡೈತೆ ಐಕ್ ದಾಲ ವರ್ಡ್ ಹೆಜ್ಜೆ ಅನ್ನೋ ಪ್ರಕಾರ ಗೊತ್ತಂಡಿ ನಮ್ಮ ಜಾಸ್ತಿ ಗಲಾಟೆ ಮನ್ಪುನ್ಲ ಫ್ರೆಂಡ್ಸ್ ನಕಲ್ದಾನೆ ನಮ್ಮ ಕೋಪಡು ಎಲ್ಲ ಸರ್ಕಲ್ ಬಂದ ಒಬ್ವಿಯಸ್ಲಿ ಇಂಕ ಫ್ರೆಂಡ್ಸ್ ನಕಲ್ ಅಂತೂ ಮಸ್ತ್ ಜನ ಉಲ್ಲೇರು ಇತ್ತೆ ಪೂರ PU ಡಿಗ್ರಿಡ್ ಒಂಜಿ ಹೈಸ್ಕೂಲ್ ಡುಪ್ಪುನಾಗದ ಒಂಜಿ ಫ್ರೆಂಡ್ಸ್ ಬೇತೆ ಆ್ಯಕ್ಚುಲಿ ಪನ್ಪುನ ಹೈಸ್ಕೂಲ್ದ ಫ್ರೆಂಡ್ಸ್ ಆರ್ ಅಕಲ್ ಗೋಲ್ಡನ್ ಫ್ರೆಂಡ್ಸ್ ನಕಲ್ ಪನ್ನೊಲ್ಲಿ ಗೊತ್ತಾಂಡೆ ಒಂಜಿ ನೆಕ್ಸ್ಟ್ ದಾಲ ತಿಕ್ಕೊಂಡು ಮನ್ಮನ ಆಲೋಚನೆ ಬಿಡ್ಲಿ ಸರ್ ವಿ ಡೋಂಟ್ ನೋ ಎನಿಥಿಂಗ್ ಎಕ್ಸಾಕ್ಟ್ಲಿ ವಿ ನೊಬಡಿ ನೋಸ್ ಪಂಡ ಎಂಚಿನ ದಾದ ಏನು ದಾಲ ಇಜ್ಜಿ ಗೊತ್ತಾನೆ ಎಸ್ ಅವು ಆ್ಯಕ್ಚುಲಿ ಅವು ಕಾಲೇಜ್ದು ಯಾನ್ ಆ್ಯಕ್ಚುಲಿ ಕೆನ್ರಡ್ ಕಲ್ತೀನಿ ಕೆನ್ರ ಬಾಯ್ಸ್ ಹೈಸ್ಕೂಲ್ ಕಲ್ತೀನಿ ಸೊ ಬಾಯ್ಸ್ ಹೈಸ್ಕೂಲ್ ಬಂದಾಗ ಒಂಚೂರು ಗೊತ್ತಿನದೆ ಒಂಚೂರು ಬೋಕರಿ ಜಾಸ್ತಿ ಕೆನ್ರ ಮೇಯ್ನ್ ಕಲ್ತೀನಿ. ಸೊ ಡೊಂಗರ್ ಕೇರಿ ನಮ್ಮ ಹೆಚ್ಚಾದ ಗ್ಲಾಸ್ ದಪ್ಪ ಇದೇ ಇತ್ತ ಗೊತ್ತಾನ ಹುಲಾಯ್ಗೆ ಉಪ್ಪು ಕಮ್ಮಿ ಬಟ್ ಇಟ್ ವಾಸ್ ನೈಸ್. ಬಟ್ ಅವು ಸ್ಕೂಲ್ ಡೇಸ್ ಬಂಡೈತೆ ಇಂಕ ಸ್ಕೂಲ್ ಡೇಸ್ ನಾವು ಉಪ್ಪುನ ಮೆಮೊರೀಸ್ ಉಂಡೈತೆ PU ಡಿಗ್ರಿಡ್ ಬೇತೆ ಬೇತೆ ಲೆವೆಲ್ದ ಫ್ರೆಂಡ್ಸ್ ಬಟ್ ಅವು ಉಂಡೈತೆ ಬೊಕ್ಕ ಬಾಯ್ಸ್ ಹೈಸ್ಕೂಲ್ಲ ಇಜ್ಜಿ ನಮ್ಮ ದಾದ ಸರ್ಕಸ್ ಪೂರ ಮಂದ ಪಂದು ನನ್ನ ಫ್ರೆಂಡ್ಸ್ ನಕ್ಲೆ ಗೊತ್ತುಂಡು. ಸೊ ಇತ್ತೆಲ್ಲ ನಮ್ಮ ಅವು ಕಾಂಟ್ಯಾಕ್ಟ್ಸ್ ಇಲ್ಲ ಬಟ್ ದೆನ್ ಮಸ್ತ್ ಜನ ಎಬ್ರಾಡ್ ಉಳ್ಳೇರು ಬ್ಯಾಂಗ್ಳೂರು ಮಸ್ತ್ ಜನ ಉಳ್ಳೇರು ಬಟ್ ಈವನ್ ನಾವು ಇತ್ತೆ ಅಟ್ಲೀಸ್ಟ್ ದುಂಬು ಪೊರೆಂಕಲ್ ಒಂಜಿ 15-20 ಜನ ಎಲ್ಲ ಬೀಟ ಒಂದ ಇತ್ತು ಒಂಜಿ ದಾದನ ಒಂಜಿ ದೇವ್ರ ದಯಟ್ ಒಂಜಿ 4-5 ಜನ ಎಲ್ಲ ತಿಕ್ಕೊಂದಿಲ್ಲ ನನ್ನ ಒಂಚೂರು ಸಮಯ ಬೋದಾಗ ಬಿಕಾಸ್ ಎವ್ರಿಬಡಿ ವಿಲ್ ಬಿ ಬಿಸಿ ಸರ್ ಬೊಕ್ಕ ಒನ್ಸ್ ಯು ಗೆಟ್ ಮ್ಯಾರಿಡ್ ಆ್ಯಂಡ್ ಆಲ್ ನೋ ಬಿಕಾಸ್ ಯು ವಿಲ್ ನಾಟ್ ಗೆಟ್ ಟೈಮ್ ಬಟ್ ಇತ್ತೆಲ್ಲ ಒಂಜಿ ವಾಟ್ಸ್ಆಪ್ ಗ್ರೂಪ್ ಐಟ್ ಚಾಟ್ ಅವು ಒಂಜಿ ವಾಟ್ಸ್ಆಪ್ ಉಂಡು ಈವನ್ ನಾವು ಏಕಲಿಂಗ 5 ಜನ 6 ಜನ ಶೇರ್ ಮಾಡ್ಕೊಂಡ ತೂಲೆ ನಿನ್ನ ಅಪಗತ ಕನೆಕ್ಟ್ ಅವು ಮಸ್ತ್ ಜನ ಫ್ರೆಂಡ್ಸ್ ದಾಖಲ್ ಕಡಪ್ರವೇರು ಗೊತ್ತಾಂಡೆ ಓವಾ ಒಂಜನ್ ಕನೆಕ್ಟ್ ಮಂತದ್ದು ರೀಲ್ಸ್ ಕಡಪ್ರವೇರು ಗೊತ್ತಾಂಡೆ. ಸೊ ಹೈಸ್ಕೂಲ್ ಡೇಸ್ ವಾಸ್ ನೈಸ್. PU ಆ್ಯಂಡ್ ಪೋಖರಿ ಜಾಸ್ತಿ ತಿನ್ನಕ್ಕೆ ನಾನು ಈ ಕೆನ್ರಗೆ ಬೋಂಡ ನಿನ್ನ ಗ್ರೂಪ್ ಉಂಡು ಅಪ್ಪನ ಪಂಡೆ ನಾನು ಎಲೋಶಿಯಸ್ಗೆ ಪಾಡಿಯರು ಇಲ್ಲಾಡೆ. ಸೊ PU ಬೊಕ್ಕ ಡಿಗ್ರಿ ಇಂಕ ಪಂಡ ಫ್ರೆಶ್ ಝೋನ್ ಗೊತ್ತಾಂಡೆ ನನ್ನ ಫ್ರೆಂಡ್ಸ್ ನಕಲ್ ಪೂರ ಕೆನ್ರೆಡ್ ಇತ್ತೇರೆ ಬಟ್ ಕಾಲೇಜ್ ಇಲ್ಲ ವೆರಿ ಸ್ಟ್ರಿಕ್ಟ್ ಅದೇ. ಎಲೋಶಿಯಸ್ ವಾಸ್ ಆಲ್ಸೋ ವೆರಿ ಸ್ಟ್ರಿಕ್ಟ್ ಕಾಲೇಜ್ ಗೊತ್ತಾಂಡೆ ಅಂಡ್ ಇಟ್ ಈಗ ಇನ್ಫ್ಯಾಕ್ಟ್ ಐ ಶುಡ್ ಟೆಲ್ ಮಾತ ದೇಶದ ಸ್ಟೂಡೆಂಟ್ಸ್ ನಕುಲ್ ಅಲ್ಪ ಉಳ್ಳೇರು ಮೇ ಬಿ ಎನ್ನ ಅಂದಾಜು ಎಸ್ ಒಬ್ವಿಯಸ್ಲಿ ಎಲೋಶಿಯಸ್ ಎಡ್ಡೆ ಇನ್ಸ್ಟಿಟ್ಯೂಟ್ಸ್ ಮ್ಯಾಂಗ್ಳೂರು ಟಾಪ್ ಇನ್ಸ್ಟಿಟ್ಯೂಟ್ಸ್ ಒಂಜಿ ಎಲೋಶಿಯಸ್ ಆತ್ರನೇ ಒಂಜಿ ಆತ ಇಂಕ್ ಪಂಡ ಲ್ಯಾಂಗ್ವೇಜ್ ಅವಡ್ ಥಿಂಗ್ಸ್ ಅವಡ್ ಇಟ್ ಆಲ್ ಹೆಲ್ಪ್ ಮೀ ಗೊತ್ತಾಂಡೆ ಟು ಗ್ರೋ. ಬಟ್ ಎಲೋಶಿಯಸ್ದ ಉಂಡು ಬೇತೆ ಬೊಕ್ಕ ಸ್ಕೂಲ್ ಡುಪ್ಪುನಾಗದ ದಾದ ಪನ್ಪಿನ್ ಪಂಡ ನಮಕ್ ಫಸ್ಟ್ ಪೀರಿಯಡ್ ಸೆಕೆಂಡ್ ಪೀರಿಯಡ್ ಬೊಕ್ಕಲ್ಲ ಫ್ರೀಡಮ್ ಜಾಸ್ತಿ ಆಡು ನಮಗೆ ಬೊಕ್ಕ ಸ್ಪೋರ್ಟ್ಸ್ ಅಂತ ಉಂಡು ಪೂರ ಇತ್ತೆ ಬೊಕ್ಕ ಎಲೋಶಿಯಸ್ ಇಂಕ್ಲೆಗ್ ಸ್ಪೋರ್ಟ್ಸ್ ಐಕ್ನೆಕ್ ಪೂರ ಮಸ್ತ್ ಉಂಡು ಇತ್ತನ ವಾಲಿಬಾಲ್ಗೆ ಐಕ್ನೆಕ್ ಪೂರ ಹಿಡ್ದು ಬೊಕ್ಕ ಡಿಗ್ರಿ ಪೋಯ ಡಿಗ್ರಿ ವಾಸ್ ನೈಸ್ ಆ್ಯಕ್ಚುಲಿ. ಡಿಗ್ರಿದ ಫ್ರೆಂಡ್ಸ್ ನಕ್ಲಿ ಡಿಗ್ರಿಡ್ ಒಂಜಿ ಮಸ್ತ್ ಮೆಮೊರೀಸ್ ಪೂರ ಉಂಡು ಎಡ್ಡೆಲ್ಲ ಮಸ್ತ್ ಮೆಮೊರೀಸ್ ಉಂಡು ಡಿಗ್ರಿಡ್. ಐಡ್ ಬೊಕ್ಕ MBA
ಫೈನಲ್ ಅವು ಕೂಡ ನೆಕ್ಸ್ಟ್ ಲೆವೆಲ್ ಇತ್ತು ಬೊಕ ಎಂದಾದ ಮಂದಿ ಐ ಡಿಡ್ ಇಟ್ ಇನ್ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಕೊನಜೆ ಇಟ್ಸ್ ಅ ಗೌರ್ಮೆಂಟ್ ಕಾಲೇಜ್ ಮಂಗಳ ಗಂಗೋತ್ರಿ ಇಟ್ ಇಸ್ ನಾಟ್ ಆಕ್ಚುಲಿ ಅ ಗೌರ್ಮೆಂಟ್ ಕಾಲೇಜ್ ಇಟ್ ಹಸ್ ದೇ ಹವ್ ಮೇಡ್ ಇಟ್ ಸೋ ನೈಸ್ ಪಂಡ ಕ್ಯಾಂಪಸ್ ಇಸ್ ರಿಯಲಿ ಗುಡ್ ಅವು ಎಂಚ ಪಂಡ ಉಂಡತೆ ಇರೇಗ ಅಲ್ಪ ಪ್ರಾಪರ್ ದೇಸಿ ಪ್ರಾಡಕ್ಟ್ ಅವೆ ಅವಳು ಇರೇಗ ಉಂಡತಿ ಗೌರ್ಮೆಂಟ್ ಕಾಲೇಜ್ ಈರ ಕಲ್ತಿನ ಉಂಡತಿ ಅವು ಎಲೆಕ್ಷನ್ದ ಗಲಾಟೆ ಅವು ಸ್ಟೂಡೆಂಟ್ಸ್ನ ಉಂಡು ಒಂಜಿ ಎಲ್ಲಿಯ ಮ್ಯಾಚ್ ಆವಡಂಡಲ್ಲ ಒಂಜಿ ಇಂಟರ್ ಕ್ಲಾಸ್ ಮ್ಯಾಚ್ ಆವಡಂಡಲ್ಲ ಅವು ಒಂಜಿ ಎಂತೂಸಿಯಾಸಮ್ ಒಂಜಿ ಎನರ್ಜಿ ಅವು ಇಟ್ ಈಸ್ ನೆಕ್ಸ್ಟ್ ಲೆವೆಲ್ ಗೊತ್ತಾಂಡೆ ವೆರಿ ನೆಕ್ಸ್ಟ್ ಲೆವೆಲ್ ಅಂಚ ಬಂದು ಅವು ಕೆಂಡ್ರೆಡ್ ಎಲುಷಿಯಸ್ ಡಿಜ್ಜಿಂದ ಪನ್ಪುಜಿ ಬಟ್ ಉಂಡು ಈರ್ ಕಂಪೇರ್ ಮನ್ಪುಂಡ ಇಟ್ ಇಸ್ ನೆಕ್ಸ್ಟ್ ಇಟ್ ಇಸ್ ಪೀಕ್ ಓಡೆ ಮುಟ್ಟ ಪಂಡ ದಾಲ ಆಯ್ಜಿಂದ ಐ ಸ್ಟಿಲ್ ರಿಮೆಂಬರ್ ಇದು ಯಾನ್ಲ ಎಲೆಕ್ಷನ್ ನೆಟ್ ಯೂನಿವರ್ಸಿಟಿ ದಪ್ಪ ಯಾನ್ಲ ಕೂದ ಎಲೆಕ್ಷನ್ ಅಂತ ಇತ್ತು ಓಡೆ ಮುಟ್ಟ ಪಂಡ ನಮ್ಮ ಹಾಸ್ಟೆಲ್ದ ಉಲಾಯ್ಡ್ ಕೂಡ ರಡ್ಡು ನೆಕ್ಲ ಉಲಾಯ್ಡ್ ಅವು ಆತ್ ಗಮ್ಮತ್ ಜಾಲಿ ಪೆಟ್ಟು ಮೇನ್ ಪೆಟ್ಟು ಗಲಾಟೆ ಇಟ್ ಇಸ್ ನೈಸ್ ಎಂಜಾಯ್ ಮಂತಿದ್ದಾರೆ ಜೀವನ ಪರ್ಯಂತ ನನಗೆ ಪೊರಿಯೋ ನಂಜಿನ ವಿಷಯ ಫ್ರೆಂಡ್ಶಿಪ್ ಸಾಂಗ್ ಬಿಡುಗಡೆ ಆತಂದು ಯೂಟ್ಯೂಬ್ಗೆ ಹೋದ್ ತೂಲೆ ಶಿಯಾನ ಪ್ರೊಡಕ್ಷನ್ ಹೌಸ್ ಪನ್ಪುನಂಚಿನ ಯೂಟ್ಯೂಬ್ ಚಾನಲ್ ಸಾಂಗ್ ಉಂಡು ಸೊ ಬ್ಯಾಕ್ ಟು ಪಿಲಿ ಪಂಜ ಬರ್ಪುನು ಬಂದಾಂಡ ಮಸ್ತ್ ಕಲಾವಿದರಿನ ದಂಡಿ ಸಿನಿಮಾದಲ್ಲೇ ಉಂಡು ಅಕ್ಕಲ್ನ ಒಟ್ಟಿಗೆ ಬೆರೆ ಉಪನಂಚಿನ ಅಕ್ಲು ಹಿಡಿದು ದಾದ ಕಲ್ತಾರೆ ಖಾಲಿ ಪ್ರೊಡ್ಯೂಸರ್ ಅತ್ತ ಕಲಾವಿದ ಯಾವ್ದಲ್ಲ ನೆಟ್ಟು ಉಪ್ಪು ಹಿಡ್ದು ಅಕ್ಕಲ್ ಸುತ್ತಮುತ್ತ ಉಪ್ಪುನಂಗೆ ಇರಿಗೆ ದಾದ ಕಲ್ಪ ಇರು ಸರ್ ದಾದ ಗೊತ್ತಿಲ್ಲ ಇತ್ತ ಈ ರೆಕಾರ್ಡ್ ಪನ್ನಕನೆ ಇತ್ತ ಏರೆಗಾನ್ಲಿ ಇತ್ತ ನಾರ್ಮಲ್ ನಮ್ಮ ಇಂಚ ಇಲ್ಲಾಡು ರಡ್ಡು ಡೈಲಾಗ್ ಮನ್ಪ ಒಂಜಿ ರಡ್ಡು ರೀಲ್ಸ್ ಮನ್ಪ ಪಂಡಿ ಸತಿಗೆ ನಮ್ಮ ಮೂವಿ ಆ್ಯಕ್ಟ್ ಮನ್ಪೇರ ಆಪುಜಿ ಸೊ ಮೂವಿದ ಪಂಡ ವೆರಿ ಡೆಪ್ತ್ ಉಂಡುಲ ಬೋರ್ಡ್ ಆಪುಂಡು ಮೇಯ್ನ್ ಅದಾದ ಪಂಡ ನಮಕ್ ಟೀಮ್ ಬೋರ್ಡ್ ಇತ್ತ ಇರು ಎತ್ತೇ ಮಲ್ಲ ಆರ್ಟಿಸ್ಟ್ ಆವಡು ಎನ್ನ ಪ್ರಕಾರ ಮಸ್ತ್ ಜನ ಆರ್ಟಿಸ್ಟ್ ನಾಕಲ್ ಸೀನಿಯರ್ ಆರ್ಟಿಸ್ಟ್ ನಾಕಲ್ ಪೂರ ಮಂದಿ ಬಟ್ ಇರು ಎತ್ತೇ ಮಲ್ಲ ಆರ್ಟಿಸ್ಟ್ ಆವಡು ಇರೇಗ ಅವು ಟೀಮ್ದ ಸಪೋರ್ಟ್ ಇತ್ತನಂದಾಂಡ ಮಾತ್ರ ಇರೇಗ ಅಲ್ಪ ಮನ್ಪೆರ ಹಾಕೊಂಡು ಎನ್ನ ಪ್ರಕಾರ ದಾಕ್ ಪಂಡ ಮ್ಯೂಚುವಲ್ ಸಪೋರ್ಟ್ ಬೋರ್ಡೆ ಇತ ಈ ರೆಡ್ ಆರ್ಟಿಸ್ಟ್ ಆದಿತ್ತನ ಯಾರಂಜಿ ದಾಲೇಜಿಂದ ಎನ್ನ ಕ್ಯಾರೆಕ್ಟರ್ ಎಂಚಲ ಹಾಲ ಎನ್ನ ಕ್ಯಾರೆಕ್ಟರ್ ಒಟ್ಟಿಗೆ ಮೇರ್ನ ಕ್ಯಾರೆಕ್ಟರ್ಲ ಹಾಲ ಹಾಪುಂಡೆ ಸೊ ಅವು ಎಗೇನ್ ಜೋಶ್ ಕೊರಿಯರ್ ಅವೇ ಪನ್ನಿನ ಅವು ಏತೇ ಮಲ್ಲ ಆರ್ಟಿಸ್ಟ್ ನಕಲ ಆದಿತ್ತನಂದಾಂಡಲ್ಲ ಅಕ್ಲು ಗೆಂದೋಡು ಅವು ಸಪೋರ್ಟ್ ಟೀಮ್ ಟು ಟೀಮ್ ಆ್ಯಂಡ್ ಹ್ಯಾಂಡ್ ಅವು ಪಂಡ ಜಾಯಿಂಟ್ ಆದ ಪೋಂಡ ಮಾತ್ರ ಹೋಪುಂಡು ದಿಸ್ ಈಸ್ ವಾಟ್ ಐ ಅಬ್ಸರ್ವ್ ಆ್ಯಂಡ್ ಟು ಬಿ ವೆರಿ ಫ್ರ್ಯಾಂಕ್ ಉಂಡತೆ ಸರ್ ಮತ್ತೆ ಇಂಡಸ್ಟ್ರಿಡ್ ಕೆಲವರು ಪೂರ ಪನ್ಪೇರು ಆರಂಚೆ ಬಟ್ ಇಂಕ ಐ ಡಿಂಟ್ ಫೀಲ್ ಲೈಕ್ ದಟ್ ಗೊತ್ತಾಂಡೆ ಎವ್ರಿಬಡಿ ವಾಸ್ ಡೌನ್ ಟು ಅರ್ತ್ ಉಂಡು ಮಂತದೆ ಆ್ಯಂಡ್ ಎವ್ರಿ ನಮ್ಮ ಇಂಕಲ್ನ ಮೂವಿಡ್ ಉಂಡತೆ ಸ್ಟಾರ್ಟಿಂಗ್ ಅರ್ದು ಇತ್ತ ಮುಟ್ಟಲ್ಲ ವೆರಿ ಸಪೋರ್ಟಿವ್ ಸೂಪರ್ ಐ ಡೋಂಟ್ ನೋ ಐ ಥಿಂಕ್ ಟಚ್ ವುಡ್ ಗಾಡ್ಸ್ ಗ್ರೇಸ್ ಇಟ್ ವಾಸ್ ಕೆಲವರ ಆಪುಂಡು ದಾದೆ ಗೊತ್ತನೆ ಕೆಲವರ ಟೈಮ್ ಸರಿ ಪೂಜಿ ಅತನ ದಾದನ ಒಂಜಿ ಕಹಿಘಟನೆ ಆದಿಪ್ಪೆರೆ ಅವೇನ ಕೂಲ್ ಪಂಡು ತುಪ್ಪಿರು ಬುಂಡ ಮಾತಿರಡಲ ಸೇಮ್ ಪ್ರಾಬ್ಲಮ್ ಆವಡು ಇಜ್ಜತೆ ಅಂಚದಲ್ಲ ಇಜ್ಜಿ ಸರ್ ದಾದೆ ಗೊತ್ತನೆ ಇರೇಗ ಯಾನ್ ತುಯಿನ ಪ್ರಕಾರ ಐ ಥಿಂಕ್ 35 days ದ ಶೂಟ್ ಉಡು ಎವ್ರಿ ಡೇ ವಾಸ್ ನ್ಯೂ ಚಾಲೆಂಜ್ ಎವ್ರಿ ಡೇ ವಾಸ್ ನ್ಯೂ ಚಾಲೆಂಜ್ ಆ್ಯಂಡ್ ಇಂಕ ಖಾಲಿ ಕಾಲ್ಸ್ ಬರೋಂದಿತ್ತು ನಾನು ಮೋಸ್ಟ್ ಆಫ್ ದ ಕಾಲ್ಸ್ ಇಂಕ ಕಮ್ಮಿ ಬರೋಂತದ ಅಪ್ಪನ ಭರತಣ್ಣನೇ ಒಂದು ಸಾಧಾರಣ ಮಟ್ಟದಾರು ಒಂಜಿ ಲೆವೆಲ್ಗೆ ಹ್ಯಾಂಡಲ್ ಮಂತೊಂದಿತ್ತೇರು ಒಂಚೂರು ಒಂದು ಆನಾಗ ಮಾತ್ರ ಒಂದು ಎಂಕಲ್ ಆಯ್ತು ಬಂದು ಒಂದು ಪ್ರೊಡಕ್ಷನ್ ಸ್ಟಾರ್ಟಪ್ ತುಂಬ ಎಂಕಲ್ ಆತು ಒಂದು ಮಂತದ ಒಂದು ಕುಲ್ಲರೆ ಊಲು ಜನಕಲ್ಲಿಗೆ ಸ್ವಲ್ಪ ಗಾಡಿ ಏತು ಜನ ಡ್ರೈವರ್ ಪೂರ ಸರ್ ಕೇರಳ ಬಾರ್ಡರ್ಸ್ ಇದು ಮಸ್ತ್ ಮಂತದ ಪುತ್ತೂರು ಸಾಲೆತ್ತೂರು ಕುಡ್ಲ ಒಂಚೂರು ಬೊಕ್ಕ ರಿಯಲ್ ಲೊಕೇಶನ್ ಶೂಟಿಂಗ್ ಮನ್ಪುನ ಕಷ್ಟನಾ ಅದು ಈಸಿಯಾ ಶೂಟಿಂಗ್ ಮನ್ಪುನನೇ ಕಷ್ಟ ಇನ್ಫ್ಯಾಕ್ಟ್ ಐ ಶೂಟ್ ಪರ್ಮಿಷನ್ ಬೊಕ್ಕ ಇಂಕೆಲ್ಲ ದಾದ ಪಂಡ ಒಂಚೂರು ಕಾಡಿದ ಸೀನಲ್ಲಿ ಪೂರ ಮಸ್ತ್ ಉಂಡು ಇಂಕೆಲ್ಲ ಮೂವಿದ ಸೀನ್ ಉಂಡತೆ ಇಂಕೆಲ್ಲ ಒಂಚೂರು ಝೋನ್ ಚೇಂಜ್ ಆಯ್ನೇರ್ದ ಹತ್ರ ಕಾಡಿದ ಸೀನಲ್ಲಿ ನೈಟ್ ಶೂಟ್ಸ್ ಅವನು ಪೂರ ಜಾಸ್ತಿ ಇತ್ತು ನೈಟ್ ಶೂಟ್ಸ್ ಅಂತೂ ಮಸ್ತ್ ರಿಸ್ಕಿ ಅದಾಯಪಂಡ ನಮ್ಮ ಕೆಲವೊಂಜಿ ಕಡೆಟ್ ಪೋದುಪ್ಪು ಅದೇ ಇಂಕ್ಲೇ ಗೊತ್ತುಪ್ಪುಜಿ ಅವಳು ಇಂಚಿನ ಉಪ್ಪುಂಡು ನಮ್ಮ ಕುಡ್ಲ ತುಳುನಾಡುದಾಕೆಲ್ಲ ಗುಡ್ಡೆಡ್ಲ ದೈವಲ್ ಉಪ್ಪುವ ಪ್ರತಿಯೊಂಜಿ ಎಡ್ಲ ಉಂಡು ಉಪ್ಪುವ ನಮ್ಮ ಪೊಸತ್ ನಮ್ಮ ಅಡೆ ಪೋಪ ನಮ್ಮ ಒಂಜಿ ಮೂವಿದನೆಕ್ಕೆ ಪೋಪು ಮನ್ಪುವ ಆ್ಯಕ್ಚುಲಿ ನಮ್ಮ ನಚ್ಚ ಗುತ್ತದಲ್ಪ ಇಂಕಲೊಂಜಿ ಶೂಟ್ ಮನ್ಪುನಾಗ ಇಂಚೆನೆ ಒಂಜಿ ನೋವಾದಿತ್ತನೆ ಇಂಕ್ಲೆ ಲಾಸ್ಟಿಗೆ ಒಂಜಿ ಸೀನಿಗೆ ಒಂಜಿ ಸಾನ ಬೋಡಿತ್ತನು ದೈವದ ಸಾನ ಪೋಡಿಪ್ಪುನಾಗ ಅಲ್ಪ ಕೈತೊಳೊಂಜಿ ಉಲ್ಲಾಲ್ ದಿನ ಸಾನೆ ಇತ್ತನು
ಅಲ್ಪ ಊರ್ದಕ್ಕಲ್ದ ಪೂರ ಕೇಳಿನಾಗ ಅಲ್ಪ ಓಕೆ ಓಕೆ ಮನ್ಪ್ಲೆ ಅವಳು ಮನ್ಪುಗ ವೆಡ್ಡೆ ಉಂಡು ಬೊಕ್ಕ ಲೊಕೇಶನ್ ವೈಸ್ ಸ್ಪಾಟ್ ವೈಸ್ ಆಲ್ಸೋ ಇಟ್ ವಾಸ್ ನೈಸ್ ಗುಡ್ ಇತ್ತು ಲೇಟರ್ ಇಂಚನೆ ಬಂದಾಗ ಒಂಜಿ ದಿನ ಅಲ್ಪ ಪೋದು ಬಂದಾಗ ಅವಳು ಶೂಟ್ ಮನ್ಪೇರೆ ಪೋನಾಗ ಅಲ್ಪ ಒಂಜಿ ಪ್ರಾಯದವ್ರ ಬತ್ತೆ ಪಂಡೆ ನಿಕಲ್ ರಾತ್ರಿ ಪೂರ ಇಡೆ ಬರುಚ್ಚಿ ಪಂಡ ಅಲ್ಪ ಇಂಕಲ್ ಕೇಂದಿನಾಕಲ್ಲ ಆಕ್ಚುಲಿ ನಮ್ಮ ಏರ್ದಕ್ಕೆ ನೋಡು ಗೊತ್ತೇನೆ ಇತ್ತ ಅಲ್ಪದ ಇತ್ತ ನೆಲಕರಗೆ ಅಂಚೆ ದುಮ್ನಾನಿ ಇಂಕಲ್ ದಾದ ಮಂತ ಇಂಕಲ್ ಅಸೋಸಿಯೇಟ್ಸ್ ನಕಲ್ ಬೊಕ್ಕ ಮುಕ್ಕಲು ಟೀಮ್ ದಕ್ಕಲ್ ಪ್ರಾಜೆಕ್ಟ್ ನಮ್ಮ ಪ್ರೊಡಕ್ಷನ್ ಮ್ಯಾನೇಜರ್ ಅಕ್ಕಲ್ ಮುಕ್ಕಲು ಬರ ಪೋದು ಶೋಟ್ ಅಂಚೆ ಅಕ್ಕಲ್ ಅಲ್ಪ ಕೂಲ್ದು ಎಲ್ಲ ಇಂಕಲ್ ಬರ್ಪ ಇಂಕ್ಲೆ ಒಂಚೂರು ಇಂಚ ಅಪ್ಪ ಅಲ್ಪ ಒಂಜಿ ಒಂಜಿ ಪ್ರಾಯದಾರಿ ಅಲ್ಪ ಒಂಜಿತ್ತೇರು ಆರು ಪಂಡೇರು ಮೂಲು ಬೊರ್ಚಿ ಮಗ ಒಂದು ಉಳ್ಳಾಲ್ ದಿನ ಆರು ದಿವಸ ಜಾಗ್ಯಾಡು ಬೊಕ್ಕ ಎಂಬ ಇಂಕಲ ದೈವದ ಪುರ ದಾಲ ಅಂಚಿಂತ ಪಿಕ್ಚರ್ಡ್ ಪುರ ದೈವದ ಪುರ ದಾಲೆ ಒಂಜಿ ಒಂಜಿ ಪ್ರಾರ್ಥನೆ ಮನ್ಪುನಂಜಿ ಖಾಲಿ ಒಂಜಿ ಸೀನ್ ಪಂಡ್ ಐಕಾರ್ ಪಂಡೇರು ಮನ್ಪುಲಿ ಅಂಡ ರಾತ್ರದ ಪೂರ್ತು ನಿಖಲ್ ದೊಂದಿ ಪುರ ಪತ್ತೊಂದು ಬೊಕ್ಕ ಸವಾರಿ ಉಪ್ಪುಂಡು ಬೊಕ್ಕ ಅವು ಒಂಜಿ ಪಿರಾವುಡ್ ಒಂಜಿ ಐದ ಮಿತ್ತು ಗುಡ್ಡೆ ಉಂಡು ಎಂಕ್ಲೆ ಕಾಡದ ಸೀನ್ಗೆ ಅವು ಗುಡ್ಡೆ ಆವೊಂದು ವರ ಆದಿತ್ತನೆ ಎಂಕ್ಲೆ ಸೊ ಅಲ್ಪ ಬೊಕ್ಕ ಪಣ್ಣಗ ಪಂಡೇರು ಎಂಕ್ಲೆ ಅವು ಗುಡ್ಡೆಗೆ ಚಪ್ಪಲ್ ಬಾರ್ದು ಪೂಪುಜ ಪಂಡ ಆತು ಭಾವನೆ ಉಂಡು ಗೊತ್ತಾಂಡೆ ಅವು ಪರಪುನ ಉಪ್ಪುಂಡು ಉಪ್ಪುಂಡು ಪಂಡ ಇಟ್ಸ್ ವೆರಿ ಡಿಫಿಕಲ್ಟ್ ಗೊತ್ತಾನೆ ನಮ್ಮ ಒಡು ಅದೇ ಹಳ್ಳಿದ ಸ್ಟೋರಿ ಬೊಕ್ಕ ನಮ್ಮ ಇಂಚ ಕಮರ್ಷಿಯಲ್ ಅನ್ನೋದೆಪ್ಪರ ಸುಲಭ ಸಿಟಿ ತವು ಲೈಡ್ ಪಂಡ ಸುಲಭ ಪಂಡ ವಿಷಯ ಆ ಒಂಜಿ ಡೆಪ್ತ್ ಮೇಂಟೈನ್ ಮನ್ಪೋಡು ಆಪುಂಡು ಡೆಪ್ತ್ ಮೇಂಟೈನ್ ಮನ್ಪೋಡು ಆಪುಂಡು ಏನೋಡು ಆಪುಂಡು ಪ್ರಾಯದಕ್ಕಲ ಅರಿತೆ ನಿಕ್ಲಿಗೆ ಪಂಡಿನೇ ವಿಷಯ ಗೊತ್ತಾನ ಸೊ ವಾಟ್ ಯು ನೋ ಐ ಟೇಕ್ ಎವ್ರಿಥಿಂಗ್ ಪಾಸಿಟಿವ್ಲಿ ಗೊತ್ತಾನೆ ಸೊ ಓಕೆ ಫೈನ್ ದೇವರೇ ಬಾ ತಿಂಕ್ ಪಂಡೇರ್ ಇಂಚ ಆ್ಯಂಡ್ ಇಂಕ್ ಲೈಕ್ ನೆಕ್ಸ್ಟ್ ಇಯರ್ ಒಬ್ಬನು ನೈಟ್ ದೊಡ್ಡ ಲೊಕೇಶನ್ ತಿಕ್ಕರು ಅದರ್ವೈಸ್ ವಿ ವುಡ್ ಹ್ಯಾವ್ ಎಂಡೆಡ್ ಅಪ್ ದೇರ್ ಸೊ ಗಾಡ್ ಈಸ್ ಗಿವಿಂಗ್ ಗೊತ್ತಾನೆ ಕ್ಲೂಸ್ ಕೊರೋದಿಲ್ಲೇರು ಎಂಕಲವೇನು ಪಾಸಿಟಿವ್ ಆದೆ ದತ್ತೊಂದೇ ಪೋತಾ ಪ್ರತಿಯೊಂಜೆಕ್ಲ ಸೊ ಇಟ್ ವಾಸ್ ನೈಸ್ ವೆರಿ ಗುಡ್ ಎಕ್ಸ್ಪೀರಿಯನ್ಸ್ ಪನ್ವಲ್ಲಿ ಸೊ ಕಾಮಿಡಿದ ಬಗ್ಗೆ ಪನ್ಪುಂಡ ತುಳು ತಕ್ಲೆಗ್ ಕಾಮಿಡಿ ವೆರಿ ಇಂಪಾರ್ಟೆಂಟ್ ಸಿನಿಮಾಡು ಜನಕ್ಕಲು ಜಾಸ್ತಿ ಕಾಮಿಡಿನ ಇಷ್ಟಪಡ್ಪೇರು ಅಂಚ ಬಂದು 90% ಕಾಮಿಡಿ ಇದ್ದು 10% ಕತೆ ಅತ್ತ ಒಟ್ಟಿಗೆ ಕಾಮಿಡಿ ಇಷ್ಟಪಡ್ಪೇರು ಈ ಸಿನಿಮಾಡು ಲೆಜೆಂಡರಿ ಆಕ್ಟರ್ಸ್ ಉಳ್ಳೇರು ಕಾಮಿಡಿ ಸುಂದರ್ ರೈ ಮಂದಾರ ಉಳ್ಳೇರು ಭೋಜರಾಜ್ ವಾಮಂಜೂರ್ ಸರ್ ಉಳ್ಳೇರು ರಂಜನ್ ಉಳ್ಳೇರು ಬೇತೆ ಏರ್ ಮಾತ ಉಳ್ಳೇರು ಬೊಕ ಈ ಕಾಮಿಡಿದ ಪನ್ಲೆ ಅವು ಎಂಚ ನಡತನು ಶೂಟಿಂಗ್ಸ್ ಅವು ಮಾತು ಸರ್ ಕಾಮಿಡಿದ ಶೂಟಿಂಗ್ ದಾದ ಗೊತ್ತಿನಿ ಈ ಭೋಜನ್ನ ರವಿರಾಮ ಕುಂಜ ಬೊಕ್ಕ ಸುಂದರನ್ನ ರಂಜು ಅಕ್ಕಲ್ ನಾಲ್ ಪ್ರವೀಣ್ ಕೊಡೆಕಲ್ ಅಕ್ಕಲ್ ಐನು ಸೇರಣ ಉಂಡೈತೆ ಅವೇ ಸೆಟ್ಟಡ್ ಅಂತ ಉಂಡೈತೆ ಇಂಕ್ಲೆಗೊಂಡೈತೆ ಶೂಟಿಂಗ್ ದಲ್ಪಾಗ ಒಂಜಿ ಉಂಡು ಇತ್ತೇನೆಂದಾಂಡ ಮೊಕ್ಕಲ್ಲ ಈ ಮುಕ್ಕಲ್ ಪಾತೆರ್ನ ಟೋಡ್ ಮೊಕ್ಕಲ್ಲ ಟಾಂಟ್ಸ್ ಉಂಡೈತೆ ಅವೇ ಇಡುವ ಆಫ್ ಸ್ಕ್ರೀನ್ ಆತೆ ಎಂಜಾಯ್ ಮಂತೊಂದು ಅವಲ್ಲ ನೈಟ್ ಶೂಟ್ ಪೂರ ಕೆಲವು ಇತ್ತೇನೆ ಅವನಿಗೆ ಮೂವಿ ತೊಗೊಂಡ ಗೊತ್ತಾವ ಕೆಲವು ಸೀನ್ಸ್ ಪನ್ಪುಜಿ ಇದು ಮೂವಿ ತೂಲೆ ಅವು ನೈಟ್ ಸೀನ್ ಇಡ್ ಪೂರ ಮನ್ಪುನಾಗೊಂಡೈತೆ ಇಟ್ ವಾಸ್ ಆಲ್ ನೈಸ್ ಗಮ್ಮತ್ ಟೋಟಲ್ ಇಟ್ ವಾಸ್ ಗಮ್ಮತ್ ರವಿ ಅಣ್ಣನ ಅದು ರಂಜು ನಕಲ್ ಪೂರ ಉಂಡೈತೆ ಅಕಲ್ ನೆಕ್ಸ್ಟ್ ಲೆವೆಲ್ ಉಳ್ಳೇರು ಆ್ಯಕ್ಚುಲಿ ಪನ್ಪುಂಡ ಅಕಲ್ ನಿಜ ಪನ್ಪುಂಡ ಸ್ಕ್ರೀನ್ ಅಂಡ್ ನಿಕಲ್ ಏತು ತೂಪರ್ ಐತೆ ಐದು 10 ಪಟ್ಟು ಜಾಸ್ತಿ ಕಾಮಿಡಿ ಅಕಲ್ ರಿಯಲ್ ಆಯ್ಬಿಡಲಿ ಅಡ ಮಾತಾ ನಮ್ಮ ಡೈಲಾಗ್ ಉಂಡು ಪೂರ ಮಂತ್ರ ನಮಕ್ ಪಿಕ್ಚರ್ ಪಾಡ್ರ ಜೊತೆ ಸೊ ಇತ್ತೆ ನಿಕಲ್ ಪಿಲಿ ಪಂಜದ ಪ್ರಮೋಷನ್ಗೆ ಪೋಯಿನವಲ್ ಪೂರ ಈ CG ವರ್ಕ್ದ ಬಗ್ಗೆ ಅತನ ಪಿಲಿತ ಐತ ವಿಚಾರ ನಿಕಲ್ ಮಸ್ತ್ ಕಡೆ ಪನ್ನೊಂದುಲ್ಲರು ಸೊ ನಮ್ಮ ಟೀಸರ್ ಇಡ್ಲ ತೊಜಿಪದರ್ ಪಿಲಿ ಒಂಜಿ ಬರ್ಪಿನ ಕಂಡ ಬಟ್ಟೆ ರಿಯಲಿಸ್ಟಿಕ್ ಆದ ತೋಜೊಂದುಂಡು ಬಹುಶಃ ತುಳುಟು ಮಸ್ತ್ ಸಿನಿಮಾಲಿ ಯೂಸ್ ಮಂತಿಪ್ಪೇರೆ ಯಾವು ಬಟ್ ಈ ಸಿನಿಮಾಡ್ ನಿಕುಲ್ ಯೂಸ್ ಮಂತಿನ CG ವರ್ಕ್ ವೆರಿ ರಿಯಲಿಸ್ಟಿಕ್ ಆದನು ಒಂಜಿ ರಿಯಲ್ ಪಿಲಿಯೇ ಬತ್ತನು ಬನ್ಪುಲಕ ದಯಪಣ್ಣಗ ನಮ್ಮ ನಿಕನ ಟೀಸರ್ ದಾದ ನಿಕುಲ್ ಥಿಯೇಟರ್ಡ್ ಪ್ಲೇ ಮಂತಿತ್ತಾರೆ ಜೈ ಫಿಲ್ಮ್ದ ಮಿಡಲ್ ಐತೆ ಪ್ರಮೋಷನ್ ಮಂತಿತ್ತಾರೆ ಜನಕ್ಕಲು ಮಸ್ತ್ ಜನ ತೂದು ಶಾಕ್ಲಾತೀರು ಓ ತುಳುಟು CG ವರ್ಕ್ ಅತನ VFX ಅಂಚೆ ಎನ್ನ ದಿನ ಕೊಲ್ಲುರ್ಲೇರು ಮಸ್ತ್ ಜನ ಆ ಆಲೋಚನೆ ಎಂಚ ಬತ್ತನು ಪಂಡ ಸ್ಕ್ರಿಪ್ಟ್ ಆನಗನೆ VFX ಪಿಲಿ ಕನ್ನಪ್ಪನ ಆಲೋಚನೆ ಇತ್ತಂಡ ಅತ್ ಐಕ್ ಬೇತೆನೆ ಗ್ರೀನ್ ಸ್ಕ್ರೀನ್ ಪಾರ್ದ ಶೂಟ್ ಮಂತಾರೆ ಎಂಚವು ನೋ ಸರ್ ಎಂಕಲ್ ಫಸ್ಟ್ ಮನ್ಪುನಾಗನೇ ಆ್ಯಕ್ಚುಲಿ ಈ ಮೂವಿಗೆ ಒಪ್ಪೇರೆ ಕಾರಣ ಎಲ್ಲ ಒಂಜಿ ಉಂಡು ಪಿಲಿಯೇ ಓಕೆ ಈ ಪಿಲಿಕ್ ಬೋರ್ಡ್ ಅದೇ ಅನ್ನೋ ಒಂದು ಸ್ಟೋರಿ ಇತ್ತದ ಅದೇ ಗೊತ್ತಿಲ್ಲ ನಾರ್ಮಲ್ ಅದೊಂದು ಸ್ಟೋರಿ ಉಪ್ಪುಂಡು ರನ್ನಿಂಗ್ ಉಪ್ಪುಂಡು ಪೂರ ಇತ್ತಾನೆ ಒಂದು ಸ್ಟೋರಿ ತೂದ ಬೊಕ್ಕ ಮಸ್ತ್ ಬೇತೆ ಲ್ಯಾಂಗ್ವೇಜಸ್ ಇಡು ಪೂರ ಡೆಫಿನೆಟ್ಲಿ ಬೇತೆ ಲೆವೆಲ್ ಮಸ್ತ್ ಮೈದನ್ ಅಂಚ ಬಂದು ಇಂಕ್ಲಾನೆ ಮೂವಿ ಎಡ್ಡಂತ ಪನ್ನೊಂದಿಜ್ಜಾನ ಬಟ್ ಒಂಜಿ ಡಿಫ್ರೆಂಟ್ ಅದು ಅಟೆಂಪ್ಟ್ ಪಂಡ ತಪ್ಪ ಒಂದು CG ವರ್ಕ್ ನಮ್ಮ ಸ್ಟಾರ್ಟಿಂಗ್ ಮನ್ಪುನಾಗನೇ ವಿ ಆರ್ ಡಿಸೈಡೆಡ್ ಟೈಗರ್ ಇಂಕಲ್ CG ಮನ್ಪುಂಡು CG ಮನ್ಪುನಾಯ್ ಬೊಕ್ಕ ನಮಕೊಂಜಿ ಆತು ಉಪದ್ರ ಆಂಡ್ ಪಂಡ
ಫಸ್ಟ್ ಪಂಡ ಎಂಕಲ ಪೊಸತ್ತು ಸರ್ ಓಕೆ ಸೀಜಿ ಯಾವ ಮರ ಸೀಜಿ ಮನ್ಪಗ ಬಂದು ಆಯ್ದು ಬೊಕ್ಕ ಆಯ್ತು ಸೀಜಿದ ಪಿರೋಡು ಪುನಃ ಬೇಲೆ ಉಂಡೈತೆ ಸರ್ ಅದೇ ಸಿಜಿ ಪಂಡ ದಾದಂದು ಒಂಜಿ ಪನ್ಲೆ ಎಂಗ್ಲಿಗೆ ಕತ್ತೆ ಓದ್ಲೆ ಗೊತ್ತಿಜ್ಜಿ ಕೇಂದ ಏರ ಪನ್ಪಿನ ಸಿಜಿ ವರ್ಕ್ಗೆ ವಿಎಫ್ಎಕ್ಸ್ಗೆ ವಾಟ್ ಇಸ್ ಸಿಜಿ ಪ್ರೊಡ್ಯೂಸರ್ ಪನ್ಲೆ ಸಿಜಿ ಪಂಡದ ಅದು ಸರ್ ಇಂಕಲ್ ಇತ್ತೊಂಜಿ ಮೂವಿದ ಶೂಟ್ ಮಂತೊಂದುಪ್ಪು ಆ ಮೂವಿದ ಆ ಪೋರ್ಷನ್ಗೆ ನಮ್ಮ ಒಂಜಿ ಇಮ್ಯಾಜಿನೇಷನ್ ಮಂತುಪ್ಪು ಆ ಇಮ್ಯಾಜಿನೇಷನ್ಗೆ ನಮ್ಮ ಅಲ್ಪ ಈತ ಬ್ಲಾಂಕ್ ಅದು ನಮ್ಮ ಶೂಟ್ ಮಂತುಪ್ಪು ಓಕೆ ಐಕೆ ನಮ್ಮ ಫೀಲಿಂಗ್ಸ್ ಅವು ಉಂಡೊಂದು ಎಣ್ಣದು ನಮ್ಮ ಆ್ಯಕ್ಟ್ ಮಾಡ್ಬೋದು ಈತ ಒಂಜಿ ಪಿಲಿ ಪತ್ತುಂಡು ಇರ್ ಬಲಿತೊಂದುಲ್ಲ ಇದು ರಿಯಲ್ ಪಿಲಿ ಪತ್ತುನೊಂದು ಅವು ಇರ್ನ ಆ್ಯಂಗಲ್ ಎಂಚೊಪ್ಪೊಡು ಪಂಡ ಅಲ್ಪರ್ದಿಡೆಗೆ ಈ ಆ್ಯಂಗಲ್ ದೊಡ್ಡ ಅವು ಕ್ಯಾಮರಾ ಮೇಯ್ನ್ ಡಿ ಒ ಪಿನಾಲ ಮಸ್ತ್ ಬೇಲೆ ಉಂಟು ಮಸ್ತ್ ಪಂಡ ಮಸ್ತ್ ಬೇಲೆ ಉಂಡು ಆರ್ಟಿಸ್ಟಿಕ್ಲ ಆತೆ ಉಂಡು ಚಾಲೆಂಜ್ ಪಂಡ ಅವು ಇರ್ನ ಈತ ಉಂಡು ಅವೇನು ಬೆರಿ ಪತ್ತೊಂದು ಬತ್ತದಲ್ಲಿ ಆಗಿನಂದಾಂಡ ಪತ್ತನಂದಾಂಡ ಸೊ ಅವು ದಾಟ್ ಅವು ಪೂರ ಉಂಡದು ಇರೇಗ ಅವು ಜಡ್ಜ್ಮೆಂಟ್ ಉಂಡದು ಇಟ್ ಇಸ್ ವೆರಿ ಅವು ಒಂಜಿ ಮೇಟ್ ಜಡ್ಜ್ಮೆಂಟ್ ಮಂತುಂಡಲ್ಲ ನಮ್ಮ ಫೈನಲ್ ಆದುಂಡು ಮಂತುನಲ್ಲ ನೆಕ್ಸ್ಟ್ ಅದು ಸಿ ಜಿ ವರ್ಕ್ ಉಳ್ಳದು ಸಿ ಜಿ ವರ್ಕ್ ನಮ್ಮ ಒಂಜಿ ಫೈನಲ್ ಮನ್ಪೆರೆ ಇಂಕ್ಲೆ ಗಿಡ ಮುಟ್ಟ ಬೈದಿಲ್ಲ ಇಂಕಲ್ ಏತ್ ಜನನ್ ಕಾಂಟ್ಯಾಕ್ಟ್ ಮಂತ ಚೆನ್ನೈಡ್ ಇವನ್ ಹೈದರಾಬಾದ್ರದ್ದು ಬ್ಯಾಂಗ್ಳೂರ್ದು ಮಸ್ತ್ ಜನ ಬೇತೆ ಅಕ್ಲೇನು ಟ್ರೈ ಮಂದ ಐಟ್ ಬೊಕಾಯ ಇಂಕ್ಲೆಗ ಫೈನಲಿ ಒಂದು ಜನ ತಿಕ್ಕಿಯರು ಮಸ್ತ್ ಅಂತ ವರ್ಕ್ಸ್ ಪೂರ ತುಯ್ಯ ಉಂಡು ತುಯ್ಯ ಐಟ್ ಬೊಕ ಕಿರಣ್ ಬಂದು ತಿಕ್ಕಿಯರ ಐ ಡೆಫಿನೆಟ್ಲಿ ಶುಡ್ ಥ್ಯಾಂಕ್ ಕಿರಣ್ ಇನ್ಫ್ಯಾಕ್ಟ್ ಬ್ಯಾಂಗ್ಳೂರ್ದಾರ ಫೈನಲಿ ಇಂಕಲ್ ಯಾನ್ ಇನ್ಫ್ಯಾಕ್ಟ್ ಹೈದರಾಬಾದ್ಗೆ ಎರಡು ಸತಿ ಪೋತೆ ವರ್ಕ್ಸ್ ತುಯ್ಯಾರೆ ಬೊಕ ಪಾತ್ರ ಇನ್ಫ್ಯಾಕ್ಟ್ ಅದು ಹೊರ ಚೆನ್ನೈಗ್ಲ ಪೋತೆ ನಿಕ್ಕೆ ಬೋಡದು ಬಟ್ ಬ್ಯಾಂಗ್ಳೂರ್ ದಿಸ್ ಗೈ ಹೂ ಏನಾರ್ನ ಆರ್ ಮಸ್ತ್ ಸೀರಿಯಲ್ಸ್ ಬೊಕ್ಕ ಇವನ್ ನಮ್ಮ ತ್ರಿಬಲ್ ಆರ್ ಮೂವಿ ಐತನೆ ಎತ್ತ ಪೂರ ಅಕ್ಲೊಟ್ಟಿಗೆಲ್ಲ ಟೀಮ್ಡ್ ವರ್ಕ್ ಮಂತಿದ್ದಿ ನಾನೇ ಒಂಜುಂಡು ಆರ್ ಟೀಮ್ ಚಿರತೆದ ಪೂರ ಪಂಡ ಕ್ಯಾಟ್ ವರ್ಷನ್ ಮಸ್ತ್ ಮಂದಿರ ಮಂತಿ ವರ್ಕ್ ಮಂತಿದಿನ ಆಲ್ರೆಡಿ ಇತ್ತನ್ ಯೂಟ್ಯೂಬ್ ಐಟ್ನೆಟ್ ಇತ್ತು ಐಟ್ ಬೊಕ್ಕ ಇಂಕ ಒಂಚೂರು ಕಾನ್ಫಿಡೆಂಟ್ ಬತ್ತು ಐದು ಬೊಕ್ಕ ಯಾನು ಡಿಜಾಬ್ ಅನ್ಪುಂಡು ನಾನು ಯಾನು ಹೈಯೆಸ್ಟ್ ಯಾನು ಕಮ್ಮಿ ಫೈಟ್ ಗಲಾಟೆ ಮನ್ಪುಂಡು ನನ್ನ ಟೀಮ್ ದಾಕುಲ್ದ ಪೂರ ಇಂಚ ಬೇಜಾರ ಅಂಡ ಜಾಸ್ತಿ ಯಾನು ಒಂಚೂರು ಜೋರು ಚೊರೆ ಕಟ್ಟಿದ್ದೀನಿ ಪಂಡ ಯಾನು ಕಿರಣ್ದ ಮಾತ್ರ ಅಂಡ ಅವು ಎಲ್ಲ ಚೊರೆ ಮಂತಿನೇ ಆರ್ ಭಾರಿ ಶೋಕ್ ಔಟ್ಪುಟ್ ಇಸ್ ನೈಸ್ ರಿಯಲಿ ಸ್ಯಾಟಿಸ್ಫೈಡ್ ವೆರಿ ಎಕ್ಸ್ಪೆನ್ಸಿವ್ ಸರ್ ಸಿ ಜಿ ವರ್ಕ್ ದಾದ ಗೊತ್ತಿನಿ ಕಂಪೇರಿಟಿವ್ಲಿ ಇರ್ನ ಉಂಡು ಪೂರ ಮನ್ಪುಂಡ ಇರ ಗ್ರೀನ್ ಮ್ಯಾಟ್ ಅವ್ನು ಪೂರ ಮಂಟ ಇರಾಗ ಅವು ರಿಯಲಿಸ್ಟಿಕ್ ಅದು ಬರ್ಪೂಜೆ ಸರ್ ಈತ ಇರಾಗ ಇಂಕೊಂಜಿ ಕತ್ತೆ ಆತು ಸ್ಟ್ರಾಂಗ್ ಅದು ಉಂಡು ಮಂತೊಂದು ಪೋನಾಗ ಅಲ್ಪ ಒಂಜಿ ಉಂಡು ಬನ್ನಾಗ ಇರಾಗ ಅಲ್ಪ ಒಂಜಿ ಪಿಲಿ ಒಂಜಿ ನಾರ್ಮಲ್ ಬತ್ತನಂದಾಂಡ ಇರ್ ನಾವು ಝೋನ್ ಕಟ್ಟಾಪುಂಡು ಸರ್ ಆಟೋಮ್ಯಾಟಿಕ್ ಝೋನ್ ಕಟ್ಟಾಪುಂಡು ಇರ್ನ ಅಂಚ ಬಂದು 200% ಇರಾಗ ಅವು ಅಗೇನ್ ಟೆಕ್ನಿಕಲ್ ವರ್ಕ್ ಬಟ್ ಇರಾಗ ಒಂಜಿ ತೂನಾಗ ಯು ಶುಡ್ ಗೆಟ್ ದಟ್ ಫೀಲ್ ಅದು ಸರ್ ಪ್ರೊಬೇಬ್ಲಿ ಐ ಆಮ್ ಮಸ್ತ್ ಜನ ಇರ್ ಪನ್ನಕನೆ ಟೀಸರ್ ತೂದು ಪಂಡಿರ್ ಸೊ ಒಂಚೂರು ಖುಷಿ ಆವೊಂದುಂಡು ಫೈನಲಿ ಓಕೆ ನಮ್ಮ ಪಿಲಿ ರೈಸ್ ಒಂದುಳ್ಳಿ ಅಂದ ಆಂಡ್ ಎಸ್ ಭಾರಿ ಖುಷಿ ಆಂಡ್ ಸರ್ ಏಪಲ ಪ್ರೊಡ್ಯೂಸರ್ನ ಕೂಲ ಜಾಸ್ತಿ ಪಾತೆರಜೀರ್ ಈರ್ ಬಹುಶಃ ಮಸ್ತ್ ವಿಚಾರಲೆ ನೆಟ್ ಪಂಡನ ಮೇಕಿಂಗ್ ದ ಸ್ಟೋರಿ ಆದಿಪ್ಪು ಒಂಜಿ ಸಿನಿಮಾದ ಟೋಟಲ್ ಪ್ರೊಸೆಸ್ ಎಂಚ ನಡತ್ತಂಡು ಏತ್ ಬಂಗ ಇತ್ತಂಡು ಏತ್ ಖುಷಿ ಇತ್ತಂಡು ಈರ್ ಆ್ಯಕ್ಟಿಂಗ್ ಮಂತಿನದ ಬಗ್ಗೆ ಆದಿಪ್ಪಡು ಪ್ರೊಡಕ್ಷನ್ದ ಬಗ್ಗೆ ಇಂಟರ್ವ್ಯೂದ ಲಾಸ್ಟ್ಗೆ ಒಂಜಿ ಕ್ವಶನ್ಗೆ ಅನ್ನು ಇತ್ತು ಈರ್ ಸಿನಿಮಾನ ನಿರ್ಮಾಣ ಮಂತುದಾರ್ ತುಳುಟು ಏಪಲ ಏರಾಂಡಲ ಒಂಜಿ ಸಿನಿಮಾ ನಿರ್ಮಾಣ ಮನ್ಪೆರ ಜಪ್ಪುನಾಗ ಒಂಜಿ ಇಲ್ಲದ ಕುಲ್ಪುರ ಪನ್ಪಿನ ಪಾತೆರಂಡು ತೂಲಮಾಗ ತೂದು ಪತ್ತದ ಮನ್ಪು ಕೇಂದ್ ಪತ್ತದ ಮನ್ಪು ಲೇಪಂಡ ಇಲ್ಲದಕ್ಕಲ್ನ ಒಂಜಿ ಸಪೋರ್ಟ್ ಇಜ್ಜಿ ಬಂದಂಡ ಒಂಜಿ ಸಿನಿಮಾ ಆಯರ ಸಾಧ್ಯ ಇಜ್ಜಿ ಲೇಪಂಡ ಅಕ್ಕುಲ್ ನಮಕ್ ಒಂಜಿ ಪಾಸಿಟಿವ್ ಎನರ್ಜಿ ತುಂಬುಜಿಂಡ ನಿನ್ನ ಯು ಕ್ಯಾನ್ ಡೂ ಇಟ್ ಬಂದು ಪಂಡಜಿನ ಆಪುಜಿ ಸೊ ಇರ್ನ ಫ್ಯಾಮಿಲಿ ಆಸ್ ಅ ಪ್ರೊಡ್ಯೂಸರ್ ಒಂದೇಕ್ ಎಂಚ ಸಪೋರ್ಟ್ ಮಂತದ ದಾದ ಗೊತ್ತಿನಿ ಸರ್ ಆ್ಯಕ್ಚುಲಿ ಮೂವಿ ಪನ್ನಾಗ ನೀರು ಪನ್ನಾಕನೆ ಮಾತೆರ್ಲ ಅತ್ತು ಮಾರೆ ಪೋದು ಪಿಕ್ಚರ್ ಕಾಸು ಪಾಡೊಂದಿಲ್ಲ ತಮಾರೆ ಅಂದು ಪಿಕ್ಚರ್ ಕಾಸು ಪಾಡ್ದಿನ ಏರೆಡ್ಡ ಹಾಕ್ತೀರಿ ಪನ್ನು ಒಂಜಿ ಸಾರಡ್ ಒಂಜಿ ಪತ್ತೆಟ್ ಒಂಜಿ ಒರಿ ಉಪ್ಪೆ ನೂದೆಟ್ ಒರಿ ಉಪ್ಪೆ ಅಂಚ ಅವು ಪೂರ ಓಕೆ ಫೈನ್ ಉಂಡು ಬಟ್ ಟು ಬಿ ವೆರಿ ಫ್ರ್ಯಾಂಕ್ ಇಂಕ್ ಸಪೋರ್ಟ್ ನನ್ನ ಮಮ್ಮಿ ಡ್ಯಾಡಿ ನಕಲ್ನ ಸಪೋರ್ಟ್ ಡೆಫಿನೆಟ್ಲಿ ಉಂಡು ಮಮ್ಮಿ ಒಂಚೂರು ಅನ್ಲ ಬತ್ತ ಪನ್ ಬೇರೆ ಒಂಚೂರು ಪೋಡಿಗೆ ಹಾಪುಂಡು ಮಗೆ ಒಂಚೂರು ಮಮ್ಮಿ ಪನ್ಪೇರಿ ಅಪ್ಪ ಅನ್ಲ ಬತ್ತದು ಗೊತ್ತು ತೊಂದುಲ್ಲತ್ತ ಸರಿ ಉಂಡತ್ತ ಬಟ್ ಶಿ ಡೋಂಟ್ ವಾಂಟ್ ಟು ಡಿಮೋಟಿವೇಟ್ ಮೀ ಐಕ್ ವಾಟ್ ಐ ಶಿಲ್ ಕಮ್ ಬಟ್ ಇನ್ಫ್ಯಾಕ್ಟ್ ಐ ಶುಡ್ ಟೆಲ್ ಮೈ ಮೇನ್ ಸಪೋರ್ಟ್ ಸಿಸ್ಟಮ್ ಮಮ್ಮಿ ಡ್ಯಾಡಿ ಮೈ ಬ್ರದರ್ ಮೈ ಸಿಸ್ಟರ್ ಎವ್ರಿಬಡಿ ಆರ್ ದೇರ್ ಬಟ್ ಮೈ ವೈಫ್ she has never told no to anything and engadada panda I keep doing some more the other thing itono I inkorange dada alla manpodu ito onji construction kodonji manpodu
ಐ ಲೈಕ್ ಡೂಯಿಂಗ್ ಐ ಲೈಕ್ ವರ್ಕಿಂಗ್ ಐ ಪಂಡ ಇಂಟ್ರೆಸ್ಟಿಂಗ್ ಆದ ಒಂದು ಉಪ್ಪುನಾಗ ಇದನ್ನು ಉಣ್ಣುವತ್ತಂದು ಬೇತ ಬಿಸ್ನೆಸ್ಲನ್ನು ಪಾರ್ಟ್ನರ್ಸ್ನಕ್ಲೊಟ್ಟಿಗೆ ಉಪ್ಪುವ ಓಕೆ ಸೊ ಒಂಜಿ ಉಣ್ಣು ಆನಂದ್ ಮಾಡಿ ವಿ ಡೋಂಟ್ ಸ್ಟಾಪ್ ಐ ವಾಂಟ್ ಟು ಕಮ್ ಸಮಥಿಂಗ್ ಎಲ್ಸ್ ಕುಡೊಂಜಿ ದಾದಲ್ಲ ಮಲ್ಪಕ ಸಮಥಿಂಗ್ ಇನೋವೇಟಿವ್ ಕ್ರಿಯೇಟಿವ್ ಅಂತಂದು ಇಪ್ಪಡು ಸೇಮ್ ಥಿಂಗ್ ವೆನ್ ಐ ಆಸ್ಟ್ ಮುಲ್ಪ ಮನ್ಪುನಕ್ಲ ಫಸ್ಟ್ ಯಾನ್ ಇಂಚೆ ಮೂವಿ ಮನ್ಪೆ ಬಂದು ನಾನು ಬಿಂದುದ ಬಂಡೆ ಮೈ ವೈಫ್ ಬಿಂದ್ಯಾದ ಬಂಡೆ ಇಂಕೆಲ್ಲ ಕೋ ಪ್ರೊಡ್ಯೂಸರ್ಲಾರೆ ಸೊ ಅರ್ಧ ಬಿಂದುದ ಪನ್ನಾಗ ಶಿ ನೆವರ್ ಟೋಲ್ಡ್ ನೋ ಓಕೆ ಇರೇಗೆ ಇಂಟ್ರೆಸ್ಟ್ ಇತ್ತು ನಾನು ಯು ಸಿ ಯು ಡೂ ವೆರಿ ಸಪೋರ್ಟಿವ್ ಐ ಟೋಲ್ಡ್ ನೋ ಇನ್ಫ್ಯಾಕ್ಟ್ ಐ ನೆವರ್ ಇಂಕ ನೋ ಪನ್ಪಿನ ಏನು ಓ ಮನ್ಪುನೆಕ್ಲು ಅಂಚ ಬಂದು ಏನ ಮಾತಾ ಬಿಸ್ನೆಸ್ದ ಕ್ಲಿಕ್ ಅನ್ನೊಂದು ಪನ್ಪುಜಿ ದೇರ್ ಆರ್ ಮೆನಿ ಬಿಸ್ನೆಸಸ್ ವಿಚ್ ಐ ಸ್ಟಾರ್ಟೆಡ್ ಆ್ಯಂಡ್ ಐ ಕ್ಲೋಸ್ಡ್ ಅಂಡ್ ಡಿಸಿಷನ್ ತೆಪ್ಪೋಡು ಆಪುಂಡು ನಮ್ಮ ಒಂಜೊಂದು ವರ್ಕೌಟ್ ಆಪುಜಿ ಆಲ್ರೆಡಿ ಇಂಕ ಈತ ಲಾಸ್ ಆಗುಂಡು ಕೂಡ ನೀತ್ ಸಮಯ ಪೋನ ಕೂಡಲ್ಲ ಈತ ಲಾಸ್ ಆಪುಂಡು ಜಸ್ಟ್ ಕ್ಲೋಸ್ ಮಂತದ್ದು ಮಂತೊಂದು ಐ ಥಿಂಕ್ ಡಿಸಿಷನ್ ಮೇಕಿಂಗ್ ಅಟ್ ದ ರೈಟ್ ಟೈಮ್ ಇಸ್ ಮೋರ್ ಇಂಪಾರ್ಟೆಂಟ್ ಅಟ್ ದ ರೈಟ್ ಟೈಮ್ ಇಸ್ ಮೋರ್ ಇಂಪಾರ್ಟೆಂಟ್ ನೆಟ್ಟೆಲ್ಲ ಈ ಮೂವಿಡ್ಲ ಅಂಚೆನೆ ಬಜೆಟ್ ಇನ್ನೇನು ಜಾಸ್ತಿ ಒಂಚೂರು ಎಕ್ಸೈಡ್ ಆತೇನೆ ಬಿಕಾಸ್ ನಮ್ಮ ಸಿ ಜಿ ವರ್ಕ್ ನೈಟ್ ಶೂಟ್ಸ್ ಪೂರ ಜಾಸ್ತಿ ತಿನ್ನೇರ್ದಾದ್ರ ಬಟ್ at the end of the day what my intention was making movie is ಒಂಜಿ ಎಂಟರ್ಟೈನ್ಮೆಂಟ್ ಉಂಡು ಜನಕಲ್ ಬತ್ತಿದ ಬೊಕ್ಕ ಒಂಜಿ ರಡ್ಡೆ ಕಾಲ್ ಗಂಟೆ ಪೊರ್ಲುದೆ ಮೂವಿ ತೂದು ಅಟ್ಲೀಸ್ಟ್ ಲಕ್ಕೊಂದು ಪೋನಾಗ ಏತ ಪಿಕ್ಚರ್ ಅಡಿ ಆನ್ಲ ಇಂಕಲ್ಲ ಶಾ ಉಂಡು ಇಂಚ ಆಯ್ರಿತ್ತು ಶಾ ಅಂಚ ಮನ್ಪೆರ ಬಲ್ಲಿತ್ತನು ಪಂದು ಉಪ್ಪುಂಡು ಆ್ಯಸ್ ಅ ಆಡಿಯನ್ಸ್ ಎವ್ರಿಬಡಿ ವಿಲ್ ಡು ಯಾನ್ಲ ಮಂತದೆ ಸರ್ ಇಂಜಿನ್ ಪನ್ಪುಜಿ ಎನ್ನ ಪಿಕ್ಚರ್ ತೂದಿಲ್ಲ ಕೆಲವೇರು ಖುಷಿ ಟುಪ್ಪೇರು ಉಂಡು ಪನ್ನ ಡಿಪೆಂಡ್ಸ್ ಅಪಾನ್ ದಿಸ್ ಬಟ್ ಒಂಜಿ ಕಾನ್ಫಿಡೆಂಟ್ ಉಂಡು ಏರ್ ತೂಯರ್ ಅಕ್ಲಿಗೆ ರಡ್ಡೆ ಕಾಲ್ ಗಂಟೆ ಪಿಕ್ಚರ್ ನಿಕ್ಲಿಗೆ ಏರೆಗ್ಲ ಬೋರ್ ಅಂತೂ ಆಪುಜಿ ಯು ವಿಲ್ ಎಂಜಾಯ್ ಫಾರ್ ಶ್ಯೂರ್ ಆತ್ ಅವೇನೇ ಮೇಯ್ನ್ ಆದ ನಿಕ್ಲ ಆಡಿಯನ್ಸ್ ಪಾಯಿಂಟ್ ಆಫ್ ವ್ಯೂನೇ ಮುಂದುಂಬುದಿದ ಇಂಕಲ್ ಈ ಮೂವಿನ ಮಂತದ ಸೊ ಮಾತಿರ್ಲ ಬಲ್ಲಿ ಮೂವಿ ತೂಲೆ ಡಿಸೆಂಬರ್ 12ಗೆ ಇಂಕಲ್ ಒಂಜಿ ಆತ್ ಎಫರ್ಟ್ ಪಾಡ್ದ ಅವು ಎಫರ್ಟಾಗ ನಿಕಲೆಲ್ಲ ಡಿಸೆಂಬರ್ 18ಗೆ ಬರ್ತದ ಜಡ್ಜ್ಮೆಂಟ್ ಕೊರಲಿ ಸೊ ಐ ಥಿಂಕ್ ಇಟ್ಸ್ ನೈಸ್ ಆ್ಯಕ್ಚುಲಿ ಪ್ಲೀಸ್ ಡೂ ವಾಚ್ ಇರ್ನ ಪ್ರೊಡಕ್ಷನ್ ಕಂಪನಿದ ಪುದರ್ ಶಿಯಾನ ಬಂಡದ ಇರ್ನ ಬಾಲದ ಪುದರ್ ದಿದ್ದಾರೆ ಸೊ ವಾಟ್ ಈಸ್ ದ ಮೋಟೋ ಶಿಯಾನ ಪ್ರೊಡಕ್ಷನ್ ಫ್ಯೂಚರ್ ಪ್ರಾಜೆಕ್ಟ್ಸ್ ಲೇನ್ ಮನ್ಪುಂಡ ಸಿನಿಮಾ ಮನ್ಪುಂಡ ಎಂಚಿನ ಈ ಕಲೆತ ಬಗ್ಗೆ ಇಟ್ಟು ಬಂದಬೇಕು ಸರ್ ಐ ವಾಂಟೆಡ್ ಟು ಕೀಪ್ ಸಪ್ರೇಟ್ ಅಕೌಂಟ್ ಆ್ಯಕ್ಚುಲಿ ಮೈ ಆ್ಯಕ್ಚುಲ್ ಇಂಟೆನ್ಷನ್ ವಾಸ್ ಟು ನಾಟ್ ಟು ಮೆಸ್ ಅಪ್ ಥಿಂಗ್ಸ್ ವಿತ್ ಆಲ್